ಹತ್ತೂರು ಪೊಗಳುವ ತಲಪಾಡಿ ಮಣ್ಣಿಗೆ. ಕುಡ್ಲದ ಪದ್ಮಶ್ರೀ ಪ್ರೊಡಕ್ಷನ್ಸ್ನ ಪ್ರಭಾಕರ್ ಶೆಟ್ಟರ್ನ ನಿರ್ಮಾಣ, ಮನೀಶ್ ಕುತ್ತಾರೆನ ಸಾಹಿತ್ಯ ಕಥೆ ನಿರ್ದೇಶನದ ಬೆಂಗಳೂರು ವಿದ್ಯಾನಿಧಿ ವಿದ್ಯಾಭೂಷಣ ಪದ್ಯ ಪಂತಿನ ಸುಮಾ ಆಚಾರ್ಯರ್ನ ಸಂಗೀತ ನಿರ್ದೇಶನದ BK ಕ್ರಿಯೇಷನ್ಸ್ನ ವಿಡಿಯೋ ಪದ್ಯಲದ ತಲಪಾಡಿ ದುರ್ಗೆ ಸುಗಿಪು ತಲಪಾಡಿದ ಅಪ್ಪನ ಕಥೆನುಸಾರನ ಪೊರ್ಲುದ ಪದ್ಯ ಚಿತ್ರಣ ತಲಪಾಡಿ ವರ್ಷಾವಧಿದ ಜಾತ್ರದ ಪೊರ್ತುಡು ಸೋಮವಾರ ಬೈಯಾಡು ಬಿಡುಗಡೆ ಆಂಡು. ಜಾತ್ರೆಡು ತಲಪಾಡಿದ ಇತಿಹಾಸಡು ಎಂಚಿನಪುರ ಆಯರಂಡು ಬಂಡದ ನಂಗೆ ಗೊತ್ತು ಪೂಜಿ. ಇನಿ ಇತಿಹಾಸಡು ಪುಟಕು ಸೇರುಣಂಚಿನೊಂಜಿ ಕಾರ್ಯಕ್ರಮ ವಿದ್ಯುಕ್ತವಾದ ನಮ್ಮ ದೇವರನ ಜ್ಞಾನಗಂಗಾ ಮಂಟಪಡು ಕೆರದೀಪೋತ್ಸವದ ಈ ಪೊರ್ತುದ ಗೆಲಿಗೇಡು ಬಾರಿ ಪೊರ್ಲುದ ತಲಪಾಡಿ ಇತಿಹಾಸ ಸಾರುಣ ಪೊರ್ಲುದ ಪದ ತಲಪಾಡಿ ದುರ್ಗೆ ಪನ್ಪುನ ಸುಗಿಪುದ ಉಡಿಪನದ ಲೇಸಿ ಪದ್ಮಶ್ರೀ ಪ್ರೊಡಕ್ಷನ್ ನಿರ್ಮಾಣದ ಮನೀಶ್ ಕುತ್ತಾರ್ ಸಾಹಿತ್ಯ ಕಥೆ ನಿರ್ದೇಶನದ ಸುಮುಖ್ ಆಚಾರ್ಯ ಸಂಗೀತ ನಿರ್ದೇಶನದ ವಿದ್ಯಾನಿಧಿ ಡಾಕ್ಟರ್ ವಿದ್ಯಾಭೂಷಣ್ ಬೆಂಗಳೂರು ಗಾಯನ ಅವೇ ರೀತಿ BK ಕ್ರಿಯೇಷನ್ಸ್ ವಿಡಿಯೋ ಸಾಂಗದ ತಲಪಾಡಿ ದುರ್ಗೆ ಈ ಕಾರ್ಯಕ್ರಮಗೂ ಪೊರ್ಲುವಂತ ಕೊರಿಯರ ನಮ್ಮೊಟ್ಟಿಗೆ ಮಲ್ಲವಿನ್ಯರಾದ ಇನಿತ ನಮ್ಮ ಕೂಟಡು ಪಾಲ್ಪಡೆಯರುಳ್ಳಿರು. ಕ್ಷೇತ್ರದ ಪ್ರಧಾನ ಅರ್ಚಕಿಯರು ತಲಪಾಡಿ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಶ್ರೀ ಗಣೇಶ್ ಭಟ್ ಪಂಜಾಲ, ಅವೇ ರೀತಿ ರಾಮ್ ಮನೋಹರ್ ರೈ ಮಹಾಲ್ ತಲಪಾಡಿ, ಅಂಚನೆ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು, ಅಂಚನೆ ಪ್ರಭಾಕರ್ ಶೆಟ್ಟಿ ಕಿನ್ಯಗುತ್ತು, ಅಂಚನೆ ವಿಠಲ್ ಶೆಟ್ಟಿ ಕಾರಂತರಬಾಲು ತಲಪಾಡಿ, ಪ್ರದೀಪ್ ಕಿಲ್ಲೆ ಮೇಗಿನ ಪಂಜಾಲ ಗುತ್ತು, ವರದರ ಆಳ್ವ ನೆತ್ತಿಲ ಬಾಲಿಕೆ, ರಾಜೇಂದ್ರ ಭಾವ ತಲಪಾಡಿ, ವೈಭವ್ ಶೆಟ್ಟಿ ನಾರ್ಲ ತಲಪಾಡಿ, ಅಂಚನೆ ಮನೀಶ್ ಕುತ್ತಾರ್, ಅಂಚನೆ ಪ್ರಭಾಕರ್ ಶೆಟ್ಟಿ ಸಂಕೋಲಿಕೆ ಮಾತ ಬಿನ್ನಿರಲ ವೇದಿಕೆದ ಮಿತ್ತ ಮನೆಗೆ ಬರಬಣ್ಣದಿಗೆ ಅನ್ನೋದಿಲ್ಲ. ಈತೆ ನಮ್ಮ ಬಾಕಿ ಮಾರದ ಮಿತ್ತರದ ಮರೆಟು ಪುನಂಚಿನ ಪೊರ್ಲುದ ಕಟ್ಟೆ ಸೇವೆಗೆ ದೇವರು ಕೈಕೊಂದುಲ್ಲೇರು. ಆ ಪೊರ್ತುಡು ನಮ್ಮ ಬಾರಿ ಪೊರ್ಲುದ ದೇವರನ್ನ ಸುಗಿಪು ಮನ್ಪುನ ಈ ಕಾರ್ಯಕ್ರಮದ ಮಲ್ಲಲೇ ಸುಡುಲ್ಲ ಕಾರ್ಯಕ್ರಮಗೂ ಬತ್ತನಚಿನ ಮಾತ ಬಿನ್ನೆರೆಗೆ ಕುಡವರ ಎಂಕಲು ಸ್ವಾಗತ ಮಲ್ತೊಂದು ಈತೆ ಮಾತ ಎಡ್ಡ ಕಾರ್ಯ ಆವಡುಂದಂಡ ಸುರುತ ಸುಗಿಪು ತಲಪಾಡಿದ ಅಪ್ಪನ ಬಲತ ಬಾಗೋಡುಪ್ಪುನ ಮಹಾಗಣಪತಿಗೆ ಆ ಗಣಪತಿನ ಸುಗಿಪನು ಸಾಧ್ವಿ ಶೆಟ್ಟಿ ಬೊಕ್ಕ ಆರಾಧ್ಯರೈ. ಕಾರಣಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ದಿಮಿ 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 ನಾಟ್ಯ ಸ್ವರೂಪ ನಿಮಗಿದು ಅರ್ಪಣೆ ಭಕ್ತಿಯ ಧೂಪ ದಿಮಿ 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 ನಾಟ್ಯ ಸ್ವರೂಪ ನಿಮಗಿದು ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿಮಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿಮಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಹೇ ಗಣಪ ಹೇ ಗಣಪ. ಸಮಸ್ತ ವಿಘ್ನಲ ದೆತ್ತು ಕಳೆದು ಎಡ್ಡಪ್ಪುದ ಭಾಗ್ಯನು ಕೊರಪನ ಪೊರ್ಲಪ್ಪುದ ಸುಗಿಪುನ ಮಲ್ತನ ಇರುವೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ನಮ್ಮ ಇನಿತ ಈ ಕೂಟಗೂ ಬೈದನ ಮಾತ ಬಿನ್ನೇರೆಲ್ಲ ಮೋಕೆಡೆ ಎದ್ಕೊಂದುಲ್ಲ. ಕ್ಷೇತ್ರದ ಪ್ರಧಾನ ಅರ್ಚಕಿಯರು ತುಲೆ ದೇವರನೊಟ್ಟಿಗೇನೆ ನಿರಂತರ ಉಪ್ಪುನಾರು ಜಾತ್ರೆದ ಈ ಪೊರ್ತುಡು ಅವ್ವಾತು ಕರ್ತವ್ಯ ಇತ್ತಂಡಲ ನಮ್ಮ ಈ ಪೊರ್ಲದ ಸುಗಿಪುಗೂ ಕೆಬಿಯಾದು ನಮ್ಮೊಟ್ಟಿಗೆ ಬರಡು ಪನ್ಪುಣ ಎಡ್ಡಪ್ಪುದೊಟ್ಟಿಗೆ ಬತ್ತದ ನಮ್ಮ ಕೂಟನ್ನು ಪೊರ್ಲು ಬಂತು ಕೊರೋಣ ಗಣೇಶ್ ಭಟ್ ಪಂಜಾಲ ಮೇರೆಗೆ ನಮ್ಮ ಮಾತೆರ ಪರವಾದ ಸದ್ಭಕ್ತರ ಪರವಾದ ಅಂಚನೆ ಈ ಕ್ರಿಯೇಷನ್ಸ್ ಪರವಾದ ಮೋಕೆಡಿ ಕೂಟಗೂ ಎದುಕೊಂದಲ್ಲ ಮಾತೆರೆಗಳ ನಮ್ಮ ಪ್ರಭಾಕರ್ ಶೆಟ್ಟಿ ಶಾಲಾ ಸ್ಮರಣೆ ಕೊಡ್ದು ಎದ್ಕೊಂಡು ಬಂದದಕ್ಕೆ ಅನ್ನೋದಲ್ಲ ಅಂಚನೆ ರಾಮ್ ಮನೋಹರ್ ರೈ ಮಹಾಲ್ ತಲಪಾಡಿ ನಮ್ಮ
ಕ್ಷೇತ್ರದ ಹೆಮ್ಮೆದ ರೂವಾರಿಲು ಅವೇತ ವರ್ಷ ಎಡ್ಡೆ ಕಾರ್ಯನು ಮಂತದ್ದು ನಂಗೆ ಪೂರ ಮಾರ್ಗದರ್ಶಕರಾಯಿನ ರಾಮ್ ಮನೋಹರ್ ರೈ ರೈಮಹಾಲ್ ತಲಪಾಡಿ ಮೇರೆಲ್ಲ ನಮ್ಮ ಮೂವಕ್ಕಿಡೆ ಎದುಕೊಂದುಲ್ಲ ಅಂಚನೆ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ನಿಕಟಪೂರ್ವ ನಮ್ಮ ತಲಪಾಡಿ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಲ್ಲ ಮೇರೆಲ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಮಾತ್ತರ ಪರವಾದಲ ಪ್ರೊಡಕ್ಷನ್ ಕ್ರಿಯೇಷನ್ಸ್ ಪ್ರವಾದಲ ಇಂಕಲು ಮೋಕಿಡ್ ಎದುಕೊಂದುಲ್ಲ ಅಂಚನೆ ಪ್ರಭಾಕರ್ ಶೆಟ್ಟಿ ಕಿನ್ಯ ಗುತ್ತು ನಮ್ಮ ಪ್ರತಿ ಒಂಜಿ ಕರಿಗರುಗಳ ಬೆರಿ ತಟ್ಟದ ಸಹಕಾರ ಕೊರ್ಪುನಂಚಿನ ಪ್ರಭಾಕರ್ ಶೆಟ್ಟಿ ಕಿನ್ಯ ಗುತ್ತು ಮೇರೆಲ್ಲ ಮೋಕಿಡ್ ಎದುಕೊಂದುಲ್ಲ ಅಂಚನೆ ವಿಠಲ್ ಶೆಟ್ಟಿ ಕಾರಂತರ ಪಾಲು ಅನಿವಾರ್ಯ ಕಾರ್ಯನೋಡು ಅರೆಗೆ ಬರೆಯರಾತಜಿ ಅಂಚನೆ ಪ್ರದೀಪ್ ಕಿಲ್ಲ ಮೇಗಿನ ಪಂಜಾಲ ಗೊತ್ತು ನಮ್ಮ ಪ್ರತಿ ಒಂಜಿ ಸಮಸ್ತ ದೇವಸ್ಥಾನದ ಕಾರ್ಯವುಳ್ಳ ಕೈಗೆ ಕೈ ಸೇರೊಂದು ಪೊರ್ಲು ಮಾನ್ಪು ಕೊರ್ಪನಂಚಿನ ಪ್ರದೀಪ್ ಕಿಲ್ಲ ಮೇಗಿನ ಪಂಜಾಲ ಗೊತ್ತು ಮೇರೆಲ್ಲ ಮೋಕೇಡ್ ಎದುಕೊಂದುಲ್ಲ ಅಂಚನೆ ವರದರಾಜ ಆಳ್ವೀರ ನೆತ್ತಿಲ ಬಾಲಿಕೆ ಯುವ ಉದ್ಯಮಿ ಅಂಚನೆ ನಮ್ಮೊಟ್ಟಿಗೆ ಏಪಲ ಉಪ್ಪನಾರ್ ಅರೆಲ್ಲ ಮೋಕೇಡ್ ಎದುಕೊಂದುಲ್ಲ ಅಂಚನೆ ರಾಜೇಂದ್ರ ಭಾವ ತಲಪಾಡಿ ನಮ್ಮೊಟ್ಟಿಗೆ ಏಪಲ ಉಂತೊಂದು ಪ್ರತಿ ಒಂಜಿ ಕ್ಷೇತ್ರದ ಕಾರ್ಯೊಡ್ಲ ಒಗ್ಗಟ್ಟು ಡುಪ್ಪುನಂಚಿನ ರಾಜೇಂದ್ರ ಭಾವ ತಲಪಾಡಿ ಮೇರೆಲ್ಲ ಮೋಕೇಡ್ ಎದುಕೊಂದುಲ್ಲ ಅಂಚನೆ ವೈಭವ್ ಶೆಟ್ಟಿ ನಾರ್ಲ ತಲಪಾಡಿ ಆರು ರಾಜಕೀಯ ಪ್ರತಿನಿಧಿಲ ಅಂಚನೆ ಕ್ಷೇತ್ರದ ಪರವಾದ ಬಾರಿ ಮಸ್ತ್ ಕಾಳಜಿತ್ತನಂಚಿನ ಅರೆಲ್ಲ ನಮ್ಮ ಮೋಕೇಡಿ ಈ ಕಾರ್ಯಕ್ರಮಗೂ ಎದ್ದುಕೊಂದುಲ್ಲ ಅಂಚನೆ ಮನೀಶ್ ಕುತ್ತಾರ್ ನಮ್ಮ ಇನಿತ ಈ ಪೊರ್ಲುದ ಈ ತಲಪಾಡಿ ದುರ್ಗದ ಸಾಹಿತ್ಯ ಅಂಚಿನ ಕತೆ ನಿರ್ದೇಶನ ಮಲ್ತನಂಚಿನ ಮನೀಶ್ ಕೊತ್ತಾರ್ ಮೆರ್ಲ ವೇದಿಕೆಡುಲ್ಲೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚಿನ ಪ್ರಭಾಕರ್ ಶೆಟ್ಟಿ ಸಂಕೋಲಿಕೆ ನಮ್ಮ ಪದ್ಮಶ್ರೀ ಪ್ರೊಡಕ್ಷನ್ದ ನಿರ್ಮಾಣದ ಉಸ್ತುವಾರಿತನ ಅರೆಲ್ಲ ನಮ್ಮ ಮೋಕೆಡು ಈ ಕೂಟಗೂ ಎದ್ಕೊಂದುಲ್ಲ ಜಾತ್ರೆದ ತರತುರಿ ಮಾತಲ ತರತುರಿ ಅವು ಆವುಡೈನವೇ ಇತ್ತೆ ವಿದ್ಯುಕ್ತವಾದಿ ಎಂಕುಲು ಕಾರ್ಯಕ್ರಮ ಮುಂದುವಡಿದೀವಿ ಒಂದಿಲ್ಲ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಗಣೇಶ್ ಭಟ್ ಪಂಜಾಲ ಮೇರೆಡ್ದು ಇನಿತ ನಮ್ಮ ಈ ಅಪ್ಪೆನ ಸುಗಿಪುದ ತಲಪಾಡಿ ದುರ್ಗೆ ಸುಗಿಪುದ ಲಾಂಛನ ಬಿಡುಗಡೆ ಹಾಕೊಂಡು ಮಾತೆರ ಲಕ್ಕದುಂತೋಡು ಒಂಜಿಗಲಿಗೆ ಲಾಂಛನನ್ನು ಪೊರ್ಲೊಡೆ ಆರು ವಿದ್ಯುಕ್ತವಾದ ಬಿಡುಗಡೆ ಮಾಡ್ಕೊಂಡು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಪಂಜಾಲ ಭಕ್ತಿಗೀತದ ಪದ್ಯ ಚಿತ್ರಣವನ್ನು ಬಿಡುಗಡೆ ಮಲ್ತದು ತಲಪಾಡಿದ ಅಪ್ಪೆನ ಕತೆ ಮಾತೆರೆಗಳ ತೆರಿಯಾಡು ಅಪ್ಪೆನ ಕಾರ್ಣಿಕ ಬೆಳಗಡೆ ಬಂಡದು ಇಂಚಿತಿ ಎಡ್ಡೆಬೇಲಿನ ಪ್ರಭಾಕರ್ ಶೆಟ್ಟನ ಕೈಟು ದೇವೇರು ಮನ್ಪಾದೇರು ಪಂಡದು ನನಲಾತ್ ಇಂಚಿನ ಬೇಲೆಲು ಆವಾಡು ಪಂಡದು ಆಶೀರ್ವಚನದ ಪಾತೆರ ಬಂಡೇರು ತಲಪಾಡಿ ದುರ್ಗೆನ ರೂಪನು ವಾ ರೀತಿಡಿ ಲಾಂಛನವಾದ ಮಲ್ತದೆ ಆ ಪುರ್ಲದ ತಲಪಾಡಿ ದುರ್ಗೆನ ಗಾಯನಗೂ ಕೊಡ್ತೇವೆ ಪನ್ಪುಣಿಕೆ ಲಾಂಛನದ ಮೂಲಕ ಅಂದ್ರೆ ಪುರ್ಲದ ಜೋರದ ಕೈಚಾರಿತೊಟ್ಟಿಗೆ ಇತಿಹಾಸನು ಸಾರುನಂಚಿನ ಪೊರ್ಲುದ ಲಾಂಛನ ಕ್ಷೇತ್ರಗೂ ಐತ ಇತಿಹಾಸದ ಇತಿಮಿತಿನ ಪರಿಮಿತಿ ಮಲ್ತದೆ ಐಟು ಪೊರ್ಲು ಉಂಡು ಮಲ್ತದೇರು ಆ ಲಾಂಛನೋಡು ಐನು ಉದಿಪನ ಮಲ್ತನ ಎಂಕಲ್ಲ ಗಣೇಶನ್ನೇರ ಕೃತಜ್ಞತೆ ಅಂಚನೆ ಮಾತ್ರೆಗಳ ಕೃತಜ್ಞತೆ ಕೊರಂದು ಇತ್ತೆ ಮಾತೆಗಳ ಎಡ್ಡೆಂಪದ ಮದಿಪಿತ್ತಿನ ದಂಡಣಿ ಅವು ಪೊರ್ಲಿಗೆ ಕ್ಷೇತ್ರದ ಅಪ್ಪೆ ಉಳ್ಳಾಲ್ದಿಗೆ ನಿತ್ಯ ಗುಂಡೋಡು ಆ ಆರಾಧ್ಯ ಮಾತೆಗೆ ದೀಪ ದೆರ್ಪುನ ಪೂಜನೀಯ ಅನ್ನೆರೆಡ್ದು ಆಶೀರ್ವಚನದ ನುಡಿ ದುರ್ಗತಿ ಪ್ರಶಮನೀಂ ದುರ್ವಾದರಶ್ಯಾಮಲಾಂ ಚಂದಾದ್ದೋಜ್ವಲ ಶೇಖರಾಂ ತೃಣಯನಮಾಪೀತಮಾಸೋವಸಂ ಚಕ್ರಂ ಶಂಕಮಿಶಂ ಚ ಧನುಚ್ಚ ದಧತೀಂ ಕುದಂಡವಾನಾಂ ಶಯೋಃ ಮುದ್ರೇ ವಾ ಭಯ ಕಾಮದೆ ಸಕಟಿಬಂಧಾಪಟದಂಬಾನಯೋ ಕ್ಷೇತ್ರದ ಅಪ್ಪನೆ ಮನಸ್ಸಡಿ ಸ್ಮರಣೆ ಮಟ್ಟೊಂದು ವೇದಿಕೆದ ಹಿರಿಯರೇ ವೇದಿಕೆದ ಮುಂಬಾಗುಡುಪ್ಪಣಜಿತ್ತನ ತಲಪಾಡದಪ್ಪನ ಭಕ್ತರೇ ನಿಖಲಿಗೆ ಮಾತ ತಲಪಾಡದಪ್ಪಡ ಪ್ರಾರ್ಥನೆ ಮಟ್ಟೊಂದು ಸುಲ್ಮೆನ ಸಂಧ ಒಂದು ವಿಶೇಷವಾದ ನನಗೆ
ಮನಸ್ಸಿಗೆ ಏತಿ ಸಂಪತ್ತು ಏತಿ ಬುಡುದು ಜೋಕುಳು ವ್ಯವಸ್ಥೆ ಮಾತ ಇತ್ತಂದಲ ನಂಗೆ ನೆಮ್ಮದಿ ಕೊರ್ಪುನಿ ಇರಿಕೆ ಅನ್ನಗ ದೇವರು ದೇವಣ್ಣಗ ಏತ ಶ್ರೀಮಂತೆ ಆಯ್ಗೆ ಆ ನೆಮ್ಮದಿಗೆ ದುಡ್ಡು ಆಯ್ದ ಕೋಟಿ ಇತ್ತಂದಲ ನೆಮ್ಮದಿ ಕೊರ್ಪುನಾರು ಇರಿಕೆ ಅನ್ನಗ ದೇವರನ್ನ ನಾಕು ನಿಕ್ಲೆ ಗೊತ್ತಿ ಮುರಾನಿ ಅಂಬಾನಿ ಬರ್ತದೆ ಆಡ ಬೋಡ್ನ ದುಡ್ಡುಂಡು ಆರೆಗೆ ದೇವರನ್ನ ಕೈತಡೆ ಬರೋಡಂದೇ ಇಜ್ಜಿ ಅಂಡ ಮುರಾಣಿ ತಿರುಪತಿಗೆ ಬರ್ತದೆ ಏತೋ ಕೋಟಿದ ಅನ್ನದಾನದ ಒಂದು ಛತ್ರನ ನಿರ್ಮಾಣ ಮಾಡ್ತೀರಿ ದಾಯಿಗ ಯಾರಿಗೆ ದೇವರು ಅದೇ ಆರೆಗೆ ದೇವರನ ಅವಶ್ಯಕತೆನೇ ಇಜ್ಜಿ ಅಂಡ ನಮ್ಮ ವೇ ಧರ್ಮಗೆ ಪೋವಾಡು ಹಿಂದುಲ ಆವಾಡು ಕ್ರಿಶ್ಚನರ ಆವಾಡು ಮುಸ್ಲಿಮರ ಆವಾಡು ನಮ್ಮ ದಾದಾದ ಮನೆಗೆ ತಿಳುವಳಿಕೆ ಕೊರತೆದ್ದಾವರ ಆಯೆ ಮಲ್ಪಣ ಅನ್ಯಾಯ ಮಾತ ಮಲ್ಪೇರು ಅಂಡ ನಮ್ಮ ನೆತ್ತ ಬಗ್ಗೆ ದೇವರನ ಮೆತ್ತ ಭಕ್ತಿಲ ಜ್ಞಾನ ಇತ್ನಾಕ್ಲು ಒವೇ ಒಂಜಿ ಸಮಾಜದ ಭಕ್ತೆ ದೇವರನಾವಡು ಅತನ ಅನ್ಯ ಮತದ ದೇವರನಾಕ್ಲು ನಿಂದೆನೆ ಮಲ್ಪುಜೇರು ಜನಕುಲು ಸರಿ ಜಾತಿ ಅಂಡ ನೀನು ಈ ಮಾತ ಸಮಾಜಲ ಈ ಭಾರತ ದೇಶಡು ಪುಟ್ನಾಯೆ ಮಾತೆರ ದಾದ ಪಣ್ಪೆಕ್ಕೆನಗ ದೇವರ ಮಲ್ಲಾರಂದು ಆಯಾನ ಧರ್ಮಗೂ ಸರಿಯಾದ ಆಯಾ ದೇವತೆಗಳಿನ ಆರಾಧನೆ ಮಲ್ಪೆ ಅಂಚಿತ್ತಂಜ ವ್ಯವಸ್ಥೆಡು ಪ್ರಭಾಕರ್ ಶೆಟ್ರು ಎರಡು ಮೂಜಿ ಆ ದೇವರಿಗೆ ತಲಪಾಡದಪ್ಪಗೆ ಸಂಬಂಧಪಟ್ಟ ಚಿತ್ರನ ಆ ಒಂಜಿ ಭಜನೆ ಪನ್ಪುಣ ಚಿತ್ರ ಒಂಜಿ ಸಂಗೀತದ ವ್ಯವಸ್ಥೆನೇ ನಂಗೆ ಸೀಡಿ ಮುಖಾಂತರವಾದ ನಂಗೆ ನೆಮ್ಮದಿ ಕೊರಪುಣ ಚಿತ್ರನ ಸಾಧಿನ ಪ್ರಭಾಕರ್ ಶೆಟ್ರು ತೋಜುಪಾತು ಕೊಡ್ತೀರು ದಾಯಕೆನಗ ವಿದ್ಯಾಭೂಷಣರು ಒಂಜಿ ಪದ್ಯ ಪನೋಡು ನನಗೆ ಭಾರಿ ಕಷ್ಟ ಆರೇನು ತೊಂಬರೇನೆ ಕಷ್ಟ ದಾಯಕೆನಗ ಆರು ದುಡ್ಡುಡುಗೆ ಲೆಪ್ಪರೆ ಕಷ್ಟ ಅಂದತ್ತು ಆರು ಆತಮಲ್ಲ ಜನ ದಾಯಕೆನಗ ನಮ್ಮ ಇನಿ ಒಂಜಿ ಪುರಂದರ ದಾಸರನ ಒಂಜಿ ಪದ್ಯನ ಕೇಳುಂದುಳ್ಳ ಆಯ್ತಾ ಒಂಜಿ ಖುಷಿನ ಅನುಭವಿಸೊಂದುಳ್ಳ ನನಗ ಐಕ್ ಕಾರಣಕರ್ತೇರು ವಿದ್ಯಾಭೂಷಣರು ಐನು ಒಂಜಿ ಅಕ್ಷರಕ್ಕೆ ಲೋಪ ಬಂದೆ ಸ್ವರಕ್ಕೆ ಲೋಪ ಬಂದೆ ಜನಕ್ಲೆಗೆ ನೆಮ್ಮದಿದ ಒಂಜಿ ಸಾಧಿನ ತೋಜುಪಾತಿರಡ ವಿದ್ಯಾಭೂಷಣರು ಅಂಚಿತ್ನಾರನ್ನ ಕೈಟ್ ತಲಪಾಡದಪ್ಪನ ಪದ್ಯನೆ ಪನ್ಪಾವಣ ಬಣ್ಣಗ ಮಲ್ಲ ಸಾಧನೆ ಅಂಚಿತ್ನ ಸಾಧನೆನೇ ಮನುಷ್ಕುತ್ತಾರನ ಮುಖಾಂತರವಾದ ಪ್ರಭಾಕರ್ ಶೆಟ್ನ ಕೈಟ್ ಅಂಚನೆ ಆರೆಗು ಮಾತೆ ಬೆನ್ನೆಲು ಬಾದು ಅಂತ ನಾಲ್ಕನ ಕೈಟ್ ಆ ಕೆಲಸ ದೇವರ ಮಲ್ಪಾಯರು ಯಾನು ರಾಣಿ ಒಂಜಿ ಫಂಕ್ಷನ್ ಅಲ್ಪ ವಿದ್ಯಾಭೂಷಣ ತಿಕ್ಕಿರಿ ಎಂಕ ಚೂರು ಮುಟ್ಟಡ ಸಂಬಂಧ ಅಲ್ಲ ಆರ್ಕೆಂಡಿರು ಯಾನು ರಡಮೂಜಿ ಕಾರ್ಯಕ್ರಮಗೂ ಒಂಜಿ ಎನ್ನ ಸಂಬಂಧದ ಚಂಡಿಕಾ ಹೋಮಗಳ ಬೈದೆ ಬ್ರಹ್ಮಕಲಶಗಳ ಬೈದೆ ಎಂಕ್ ಆ ಕ್ಷೇತ್ರಗೂ ಚಂಡಿಕಾ ಹೋಮಗು ಬಂದಾಗ ಈ ಅಪ್ಪನ ಒಂಜಿ ಪದ್ಯನ ಪನೋಡು ಅಪೇಕ್ಷೆ ಇತ್ತಂದ್ರೆ ಐನು ದೇವರು ಕೂಡ ಅದು ಕೊರಿಯರೆಂದು ಅಪ್ಪನಾಗ ಆರಿಗೆ ಆತ ಹೆಮ್ಮೆ ಉಂಟು ಯಾಕೆನ್ನಾಗ ಆರು ಮಲಮಲ್ಲ ಕ್ಷೇತ್ರದ ಬಗ್ಗೆ ಪಂತನಾರಂದು ನಮ್ಮ ಮನಸ್ಸಿಗಿತ್ತು ನಮ್ಮ ಕ್ಷೇತ್ರ ಮಲ್ಲ ನಂಗೆ ಗೊತ್ತಿಜ್ಜಿ ಅಂಟದ ಅಂಚಿತ್ತಂಜಿ ವ್ಯವಸ್ಥೆನೇ ಆರು ಮಸ್ತ್ ಕೃತಜ್ಞತಾಪೂರ್ವಕವಾದ ಮಸ್ತ್ ಖುಷಿನ ಅನುಭವಿಸಿದ ಆ ಒಂಜಿ ಪಾತ್ರ ನಡಪಂಡಿರ ಅಪ್ಪನಾಗ ಅಂಚಿತ್ತಂಜಿ ಅವಕಾಶನೇ ಮನುಷ್ಕುತ್ತಾರ ಮುಖಾಂತರವಾದ ಪ್ರಭಾಕರ್ ಶೆಟ್ರು ಅಂಚನೆ ನಮ್ಮ ವೇದಿಕೆ ಹಿರಿಯರ ನಾಲ್ಕು ಮಾತು ಸಹಕಾರಡು ನಂಗಿನ ಆ ಖುಷಿನ ಅನುಭವಿಸ ಅವಕಾಶ ದೇವರು ಕೊರಿಯರು ಐತೊಟ್ಟಿಗೆ ಪ್ರಭಾಕರ್ ಶೆಟ್ರನ ಬಗ್ಗೆ ಪನಡಾಪನ್ ದಾಯಕೆನಾಗ ಇನಿ ದೇವರಿಗೆ ಒಂಜಿ ಪೂತ ಪೂಜೆ ಕೊಡ್ದು ಗಣೇಶ್ ಭಟ್ರ ತನ್ನ ನನ್ನೋರಿಗೆ ಪ್ರಸಾದ ಕೊರ್ನಾಗ ಚೂರು ವ್ಯತ್ಯಾಸ ಅಂಡಲ ಮಲ್ಲ ಕಂಪ್ಲೇಂಟ್ ಆಪುಂಡು ಅಂದರೆ ಎಂಕ್ಲೆ ಪ್ರಸಾದ ಕೊಡ್ತಾನೆ ಸರಿ ಆತು ಜಿಂದು ಯಾನು ಕಂಪ್ಲೇಂಟ್ ಪಣ್ಯತ್ತು ಕೊರತೆ ಪಣ್ಯತ್ತವು ಎಂಕ್ಲೆ ನೆಮ್ಮದಿಗೋಸ್ಕರ ದೇವರನ್ನ ಜಾಗ ಬಣ್ಣಾಗ ಐನು ಪುರ್ಲುಡು ಪ್ರಸಾದ ಕೊರ್ಪಣೆ ಎನ್ನಲ್ಲ ಧರ್ಮ ಕೆಲವು ವ್ಯತ್ಯಾಸ ಆದಪ್ಪು ಆಂಡ ಈ ಪ್ರಭಾಕರ್ ಶೆಟ್ರು ಬಂಬಣಾರು ದೇವರಿಗೆ ಏತ ಸೇವೆ ಮಾಡಿದ್ದೀರ ಪಣ್ಣಾಗ ಇಂಗ್ಲ ಆಡಲ್ ತಕ್ಲಿಕ್ಕೆ ಗೊತ್ತಿಜ್ಜಿ ದಯ ಪಣ್ಣ ಕಾರಣ ಕಂಡೀಷನ್ ಉಂಟು ಏರೆಗಳ ಪಣೀರ ಬಲ್ಲಿ ಬಟ್ರೆ ಅಂದು ಯಾನು ಇಂಚಿನ ಇಂಚಿನ ಪಣ್ಣ ಕಣಪೆ ಐನ ಆಡಲ್ ತಾಕ್ಲಿ ತಿರಿಪಾಯರ ಬಲ್ಲಿ ಅಂಚಿತ್ನ ಪುಣ್ಯಾತ್ಮೆ ಈ ಪ್ರಭಾಕರ್ ಶೆಟ್ರು ಅಂಚಿತ್ನಾರನ ಕೈಟು ಮಲಮಲ್ಲ ಆ ದೇವರನ್ನು ಕೊಂಡಾಡೋಣ ಅಂಚಿತ್ತರಂಜಿ ಕೆಲಸ ಇನಿಗೆ ದೇವರ ಮಲ್ಪಾದಿರು ಅಂಚನೆ ಮನುಷ್ಯ ಕೂತಾರೆ ಆರೆ ಯಾನು ಸುಮಾರು ದೇವಸ್ಥಾನದ ಪದ್ಯನ ಮಾತ ಪಂಟೆ ಅತಂಡ ಪಣ್ಪಾದೆ ನಿಖಲಿ ಮಾತ ಕೇಣಪಾದೆ ಅಂಡ ಒಂದು ವಿಚಿತ್ರ ಅನುಭವ ಕೊಡ್ತನ ಚಿತ್ರ ಕ್ಷೇತ್ರವು ಕೆನಗ ಖುಷಿ ಕೊಡ್ತನ ನೆಮ್ಮದಿ ಕೊಡ್ತನ ಚಿತ್ರ ಕ್ಷೇತ್ರವು ಕೆನಗ ತಲಪಾಡಿಯಿಂದ ಆರು ಮುರಾಣಿ ನಡ ಪನ್ನಗಲ ಪಾತ್ರೆ ಇಂಕ್ಲು ಇಂಚಿನ ಎಲ್ಲಿಯ ವ್ಯವಸ್ಥೆಗೆ ಬಿದಾಡ್ದ ಏನು ಭಾರಿ ಮಲ್ಲೇಡು ದೇವರ ಮಲ್ಪಾದಿರಂದು ಅರೆಗ್ಲ ಅಂಚನೆ ಆರು ಮಲ್ತನ ಸಾಧನೆಗೆ ತಲಪಾಡ್ದಪ್ಪೆ ಈ ಮಣ್ಣುಡೆಂಚ ಕೀರ್ತಿರು ಮೆರೊಂದುಳ್ಳರ ಅರೆಲ್ನ ದೇವರು ಕೀರ್ತಿರು ಮೆರೆಪಾಗಂದು ದೇವರ ಪ್ರಾರ್ಥನೆ ಮಲ್ಪಗ ಐತೊಟ್ಟಿಗೆ ನೆಕ್ ಒಂಜಿ ಸಂಬಂಧಪಟ್ಟಂಚಿದ ವಿಚಾರ ದಾಕೆನಾಗ ದೇವರಿಗೆ ಸಂಬಂಧಪಟ್ಟಂಚಿದ ವಿಚಾರ ದಾಕೆನಾಗ ನಮ್ಮ ದೇವರನ್ನ ಎದುರುಡುಪ್ಪಣ ಚಿತ್ತನ ಕರಿವರ್ಷ ಶತಚಂಡಿಕಾ ಯಾಗ ಆಯಿಂಚಿತ್ನ ಜಾಗಡಿ ಹಿಂಗೆ ಮಲ್ಲ ಆಶೆ ಉಂಟು ದಾದಕೆನಾಗ ಆ ಶತಚಂಡಿಕಾ ಯಾಗ ಆತ್ಮನ ನೆನಪಿಗೂ ಒಂಜಿ ಪುರ್ಲುದ ಮಂಟಪ ಮಲ್ಪಡು ಚಿತ್ತ ಯೋಚನೆ ಮಲ್ತದ ನಮ್ಮ ಐಕ್ ದ್ಯಾಪನಾಗ ಯಾನು
ಡಾಕ್ಟ್ರೇನು ಹಿಡ್ದಕ್ಕ ಮನೋಣ್ಣನ ಮಾತ ಒಂಜಿ ಬಾಲೆ ಪೋದು ಅಪ್ಪೆಡ ಅಮ್ಮೆರಡ ಬುಲ್ಟುದು ಇಂಚಿನ ಮಾತ ಕೆಲಸನ ಮಲ್ಪಾವಣೆಯರ ಅಂಚಿತ್ತ ಕೆಲಸ ಮಲ್ಪಾವಣೆ ಚಿತ್ತ ಮನಸ್ಥಿತಿಯನ್ನು ದಯಾಗೇನಾಗ ಮನೋಣ್ಣ ಹೆಂಗೆ ಇಂಚಿತ್ನ ಆಶೆ ಉಂಟು ನಿಕ್ಲು ಮಾತ ಊರ್ದಾಕ್ಲೆ ಪತ್ತೊಂದು ಮಲ್ಪೊಡೊಂದು ಐಕಿ ಇನಿ ವೇದಿಕೆದ ಮುಖಾಂತರವಾದ ಪ್ರಭಾಕರ್ ಶೆಟ್ಟರು ಒಳ್ಳೆಯರು ಕಿನ್ನೆ ಗೊತ್ತದ ಆರ್ನ ಬಗ್ಗೆಲ್ಲ ಪನೋಡಿ ಹೆಂಗೆ ದಯಾಕೇನಾಗ ಯಾನು ಏಪ ಪೋದು ಯಾನು ಆಡೊಂಜಿ 10 ಲಕ್ಷ ದುಡ್ಡು ಕೊಡ್ದು ಸಾಲ ಕೇಳಿನಾಕ ಯಾನು ಏಪ ಪೋದು ಕೇಂಡಲ ಅಂಡ್ ಯಾರು ಪಣಪಣೆ ತುಂಬ ಯಾರು ಕೊಣತು ಕೊರ್ಪಣ ಮನಸ್ಥಿತ್ನಾರು ಅಂಚಂದು ಮಾತು ಮಲಮಲ್ಲ ತಲಪಾಡು ದೇವರನ್ನ ಈತನಿಗಳು ಪುರ್ಲು ತುಯ್ಯಾರೆ ಕಾರಣಕರ್ತರ ಆತ್ನಾಕಲು ಪುರ ಪ್ರಚಾರ ಇಜ್ಜಂದೆ ದಯಾಕೆನ್ನಾಗ ಏನಡ ಕಂಡೀಷನ್ ಉಂಡು ಮನ್ಮಣ್ಣೆಲಾತೆ ಡಾಕ್ಟರ್ ಆವಡು ಪ್ರಭಾಕರ್ ಶೆಟ್ರು ಅಂದರೆ ಎಂಗ್ಲು ಪಾತಿರುಜ ಸ್ಟೇಜಿಗೆ ಬರ್ಪು ಅಂಚಿತ ಕಂಡೀಷನ್ ಪಾಡದೆ ಪಾತ್ರ ನಕ್ಲುಪ್ಪುಣಿ ಅಂಚಿತ್ನ ಮಲಮಲ್ಲ ಜನಕುಲು ವರದಾರ ರಾಜ ಆಳ್ವೇರು ವೈಭವ ಶೆಟ್ಟಿ ಪ್ರದೀಪ್ ಕಿಲ್ಲೇರು ಮೇಕಲು ಮಾತ ಪ್ರಚಾರ ಜಂದೆ ಎಂಕ್ಲೆಗೆ 2014-15 ಹಿಡಿದ ಬಕ್ಕ ಬ್ರಹ್ಮರಥ ನಿರ್ಮಾಣದ ಪುರ್ತುಡು ನಮ್ಮ ಎದುರು ಪುಣಜಿತ್ನ ಧ್ಯಾನ ಮಂದಿರದ ನಿರ್ಮಾಣದ ಪುರ್ತುಡು ಬ್ರಹ್ಮರಥ ನಿರ್ಮಾಣ ಶತಸಂಧಿಕ ಯಾಗದ ಮಲಮಲ್ಲ ಕೋಟಿ ಕಟ್ಲದ ಕೆಲಸಗೂ ಎಂಕ್ಲೆ ಬೆನಲು ಬಾದಿನ ಮಲಮಲ್ಲ ಹಿರಿಯರು ನಾಲ್ಕು ಮಾತ ಉಳ್ಳೇರು ಮೇಕಲ್ನ ಒಂಜಿ ಸಹಕಾರಡು ಒಂಜಿ ಶತಸಂಧಿಕ ಯಾಗಾತ್ನ ಒಂಜಿ ಜಾಗದ ನೆನಪುಗು ನಮ್ಮಂಜಿ ಪುರ್ಲುದ ಒಂಜಿ ಮಂಟಪ ನಿರ್ಮಾಣ ಮಾಡ್ತದು ಅವೇ ಜಾಗಡು ನಮ್ಮ ಗ್ರಾಮದ ಸತ್ಯಗಳನ್ನ ದೇವದೇವರನ್ನ ನೇಮಾಪಣಂಚಿತ್ನ ಕಂಡಲ ಅವೇ ಅವು ಮಣ್ಣುಡು ಒಂಜಿ ನಮ್ಮ ಶತಸಂಧಿಕಾಗ ನಮ್ಮ ಜೀವನೋಡು ಮಲ್ಲ ಕೆಲಸನ ನಮ್ಮ ಕೈಟು ಈ ಗ್ರಾಮದ ಮೂಜಿ ಗ್ರಾಮದ ಭಕ್ತಿಯರ್ನ ಮುಖಾಂತರವಾದ ಮಲ್ಪಾದ ಕೃತ್ನ ಸವಿ ನೆನಪಿಗೋಸ್ಕರವಾದ ನಿಖಿಲ ಯಾನು ಆ ಅಪೇಕ್ಷೆನ ಆ ತಲಪಾಡದಪ್ಪಿಗೋಸ್ಕರ ಯಾನು ಪ್ರಾರ್ಥನೆ ಮಟ್ಟೊಂದು ಐತೊಟ್ಟಿಗೆ ನಮ್ಮ ದೇವರನ್ನ ನಮಗೆ ಕುಲ್ಲುದ ವೇದಿಕೆದ ಬಲತ ಬದಿಟ್ಟು ಹರಸು ಕಟ್ಟೆ ಪಂಜಿತ್ತೊಂಜಿ ಕಟ್ಟೆ ಉಂಡು ಕೋಡಿದ ನಟು ಅಂಜಿತ್ನ ಆ ಕಟ್ಟೆಡು ದೇವರ ಬತದು ಗ್ರಾಮದ ನಮ್ಮ ಈ ತಲಪಾಡದಪ್ಪಗೆ ಸಂಬಂಧಪಟ್ಟ ನಂಜಿತ್ನ ಮಕ್ಯಾರ ಮಂಟಪದ ಅರಸೇರ ಬತದಿ ಆ ಕಟ್ಟೆ ಪೂಜಾ ಪುಣಜಿತ್ನ ಕಟ್ಟೆ ಕೆಲವು ಕಾಲ ಬೇತಾಕಲ್ನ ಅಧಿನೋಡಿತ್ತೊಂದು ಪೂಜಾ ಹೊಂದಿತ್ತಂದ್ರೆ ಇನ್ನು ಪ್ರಶ್ನೆ ಎಲ್ಲ ಚಿಂತನೆ ಮಾಡಿಟ್ಟೊಂದು ಐನ್ಲ ನಮ್ಮ ದೇವರನ್ನ ಸ್ವಾಧೀನವಾಗಿ ತಂದು ಆ ಪೊರ್ಲು ಮಲ್ಪಡ ಜೊತೆ ವಿಚಾರಡು ಆ ಕಟ್ಟದ ಕೆಲಸ ಎಲ್ಲ ಹಿಂಗೆ ಮಸ್ತ್ ಆಶೆ ಉಂಡು ಇನ್ನು ಶಿಲಾಮಯವಾದಿ ನಿಖಲು ಮಾತ ಆ ಗ್ರಾಮದಾಕಲು ಪೊರ್ಲು ಪುಣಜಿತ್ತೊಂದು ಕಟ್ಟೆ ನಿರ್ಮಾಣ ಮಲ್ಪಡ ಜಿತ್ನ ಅಪೇಕ್ಷೆ ಉಂಡು ಐನ್ಲ ನಿಖಲು ಮಾತ ತಲಪಾಡದಪ್ಪನ ಮೂಜಿ ಗ್ರಾಮದ ಸ್ಥಳವಂದಿಕ ನಾಲ್ಕು ಮಾತ ಸೇರಿದ್ದಾರೆ ಐನ್ಲ ಈ ವೇದಿಕೆ ನಾಲ್ಕನ ಹಿರಿಯರ ನಾಲ್ಕಲಿ ನಮ್ಮ ಪತ್ತೊಂದು ಒಂಜಿ ಶಿಲಾಮಯ ಮಂಟಪ ಸಹಿತವಾದಿ ದೇವರನ್ನ ಎದುರುದು ಆ ಶತಜನಿಕ ಆಗದ ಮಂಟಪನ ಮಲ್ಪುಗ ಮೇಲ್ಕಾಲಕು ದೇವರು ಅವಕಾಶ ಕೊರಿಯರಡ ನಂಗೆ ನಾತೆರಗಳ ಸಾತ್ವಿಕ ಸಂಪತ್ತನ್ನು ದೇವ ನನಗೆ ಹಿತದೆ ಅಕ್ಲ ಕೈಟಿತ್ತ ಸಂಪತ್ತನಿಗೆ ತಲಪಾಡದಪ್ಪನ ಮಣ್ಣೆ ಕೊಣತದೆ ಪುರ್ಲುದು ಕಾಂದ ಪಣಂದು ಮಾತ ನಿಖಿಲ್ನ ಭಕ್ತಿರಡ ವೇದಿಕೆ ದಪ್ಪನ ಹಿರಿಯರಡ ಮಾತೆಯನ ಭಕ್ತಿಪೂರ್ವಕವಾದ ಹೈಕ್ ಬಿಡ್ತಿನ ಸಂಪತ್ತನ್ನು ಯಾಚನೆ ಮಟ್ಟೊಂದು ಅಲ್ಲಾತು ನಿಖಿಲಿ ಬೇಜಾರಾವ್ ಗಣೇಶ್ ಭಟ್ರು ಓಲ್ಪೋಣಗಲ್ಲ ತಲಪಾಡಿಗೆ ಬಣ್ಣಗಲ್ಲ ನಿಖಲು ಅಣ್ಣೀರಂಜಿ ದುಡ್ಡು ಬುಡುಪು ಜೇರಿ ಅತ್ತಂಡ ಒಂಜಿ ವ್ಯವಸ್ಥೆನೇ ನಂಗೆ ಎಡೆಬಿಡದೆ ಆ ಕಾರ್ಯಕ್ರಮ ಪಣಂದು ಬೇರೆ ದಯ ಬಣ್ಣಗ ಎನ್ನ ಆಶ್ರಯಿಂచిన ಬಣ್ಣಗ ತಲಪಾಡಿ ದೇವಸ್ಥಾನ ಬಣ್ಣಗ ಮಸ್ತ್ ಎರ ಪಂಡಿರೆ ನಡ 16 ವರ್ಷಗಳ ಬ್ರಹ್ಮಕಲಶ ಮಲ್ಪುಣನೇ ಕಷ್ಟ ಅಂಜಿತ್ನವಳು 16 ವರ್ಷ ನಿಖಲು 4 ಸತಿ ಬ್ರಹ್ಮಕಲಶ ಮಾಡ್ತಾರೆ ತಲಪಾಡಿ ದೇವರಿಗೆ ಅಂಜಿತ್ನ ಪುಣ್ಯಾತ್ಮೀಯರು ನಿಖಲು ಈ ಗ್ರಾಮದಾಕುಲು ಎಂಚಿನ ಯೋಚನೆ ಮಲ್ಪರ ನಿಖಲು ಎಂಕಲದು ದುಂಬು ಬತ್ತದೆ ಇನ್ನು ಪುರ್ಲು ಮಲ್ಪಣ ಹಾಕಲು ಅಂಚನದವರ ನಮ್ಮ ಎಂಚಿನ ಸಂಕಲ್ಪ ಉಂಡ ಐನ ಅನಾಥ ಶೀಘ್ರವಾದ ಮಲ್ತದ ತಲಪಾಡದಪ್ಪಿಗೆ ಒಪ್ಪಿಸಾಗ ಇನ್ನು ಇಂಚಿನ ಆ ಧೋರಣೆ ಸುರಳಿ ಬಿಡುಗಡೆ ಆತಂಡ ಇನ್ನು ಮಾತು ನಮ್ಮ ಕೇಂದ್ರದು ಅಕುಲು ಮಲ್ತನ ಸಾಧನೆಗೆ ಸಪೋರ್ಟ್ ಮಾಡ್ತದೆ ನಲ್ಲಾತು ಎಡೆಡ್ಡೆ ಈ ಸತ್ಕರ್ಮ ಈ ತಲಪಾಡದಪ್ಪನ ಮನ್ನಡು ನಡಪಡಿ ಏರಿ ನಿಕ್ಕೆ ವಿಶೇಷವಾದ ಜವಾಬ್ದಾರಿಗೆ ತೊಂದಿರ ನಿಕ್ಕಾರೆ ಪರೋಕ್ಷವಾದ ಸಹಕಾರ ಕೊಡ್ತೀರ ಆಗ್ಲಿಗೆ ಮಾತ ತಲಪಾಡದಪ್ಪೆ ಶ್ರೇಯಸ್ಸನ ಮಲ್ಪಡು ನಲ್ಲಾತು ಧರ್ಮಕಾರನ ಪಂಚಿತ ಭಾಗ್ಯನ ದೇವರ ಅನಗಹಿಪಾಡು ಬಂದು ಎನ್ನ ಪಾತ್ರ ದೇವನ ಸಂಧಾನಗೂ ಅರ್ಪಣ ಮಲ್ಪೆ ಸಮೇತ ಕ್ಷೇತ್ರದ ಮಂಟಮೆಡೆ ಮೆರೆ ಹೊಂದಿತ್ತನಂಚಿನ ಅರಸು ಕಟ್ಟೆಯನ್ನು ಪುರ್ಲು ಮಣ್ಪುಡು ಪನ್ಪುನ ಇರಾದೆ ಅಂಚನೆ ಆ ಧ್ವನಿ ಸುರುಳಿ ಅಪ್ಪಿಗೆ ಮುಟ್ಟಡು ಪನ್ಪುನ ಎಡ್ಡೆ ಪುನಬಯಕನ ಗಣೇಶನ್ನರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಇತೆ ಈ ಪುರ್ಲುದ ಧ್ವನಿ ಸುರುಳಿಗೆ ಈ ಪುರ್ಲುದ ಸುಗಿಪುಗು ಒಂದು ಸಿನಿಮ್ಯಾಟಿಕ್ ಸ್ಟೈಲ್ ದಯಪಂದ್ರೆ ಇನಿತ ಕಾಲಗು ತಕ್ಕದಾದ ಬರ್ಪುನಂಚಿನ ಒಂಜಿ ಸ್ಟೈಲ್ದ ಧ್ವನಿ ಸುರುಳಿ ಐಟು ಅವಾತ್ ಕ್ರಿಯೇಷನ್ ಪ್ರೊಡಕ್ಷನ್ ಮಧ್ಯೆ ದಯಪಂದ್ರೆ ಆತ ಸುಲಭದ ಬೆಲೆತ್ತು ಐಕೆ ಕೇವಲ 10,000-20,000 ಹತ್ತು ಗಣೇಶಣ್ಣರ ಬಂಡ್ಲೆಕ್ಕನೆ ವಿದ್ಯಾನಿಧಿ ಡಾಕ್ಟರ್ ವಿದ್ಯಾಭೂಷಣ್ ಬೆಂಗಳೂರು ಗಾಯನ ಕೊಡ್ತೇರು ಪಂಡದಾಂಡ ಅವಳ ಇತ್ತಾರು ದಯಪಣದಾಂಡ ಅರ ಪದ್ಯ ಪನ್ಪುಣಂಚಿನ ಏಜತ್ತು ದಿಂಜ ಪದ್ಯ ಪಂಡು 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 ಪಂಡದು ಪುರಂದರದ ಆಸೆರಲೆಕ್ಕ ಹೌದು ಆಸಶ್ರೇಷ್ಠರಾಯಿನಂಚಿನ ಪುಣ್ಯ ಪುರುಷನ ಬಾಯಿಡು ತಲಪಾಡಿದಪ್ಪೆ ಉಳ್ಳಾಲ್ದಿನ ಸುಗಿಪು ಬೈದನು ಪಂಡ ಜೋರ್ದ ಚಪ್ಪಾಲೆ ಬರಡು ಇಂದು ನಂಗೆ ಯೋಗ ಇಂಚಿತ್ತಿನ ಯೋಗಗೂ ಕೈ ಜೋಡಿಸೈನಕ್ಲಿ ಪದ್ಮಶ್ರೀ ಪ್ರೊಡಕ್ಷನ್ ನಿರ್ಮಾಣ
ಗೊತ್ತೊಂದು ಮಾತಿರೆಗಿಲ್ಲ ಪ್ರಭಾಕರ್ ಶೆಟ್ಟಿ ಸಂಕೋಲಿಕೆ ಆರು ಸಂಕೋಲಿಕೆ ಅತ್ತ ಇತ್ತೆ ಇಲ್ಲಪ್ಪನ ಸಂಕೋಲಿಕೆ ಆರು ದೇವಿಪುರದ ಮನ್ನಡು ಪುಟ್ಟನಾರು ನುವೇ ನಮ್ಮ ಮಿತ್ತದ ದ್ವಾರ ಅಲ್ಪ ಮಿತ್ತಡು ನುವೇ ಜಾಗೆಟ್ ಪುಟ್ಟ ನೇಡ್ದಾದು ತಲಪಾಡಿಲ ಆರ್ಲ ಅವು ಯಾಪಲ ಪಣಿ ಎಂಕುಲು ಸಂಕೋಲಿಗೆ ಬನ್ನಗತ್ತೆ ಅನ್ನ ತಲಪಾಡಿ ಬನ್ಪುನಾರು ಅಂಚಿತ್ತಿನ ಪುಣ್ಯ ಪುರುಷನ ನಿರ್ಮಾಣದ ಪದ್ಮಶ್ರೀ ಯಾರನ್ನ ಅಮ್ಮನ ಬುದರಡು ಬುಲೆ ಒಂದು ಬತ್ತನಂಚಿನ ಪದ್ಮಶ್ರೀ ಪ್ರೊಡಕ್ಷನ್ ಪೊರ್ಲು ಮಂತದ ಈ ಪೊರ್ಲುದ ಸುಗಿಪನ್ನು ಕೊಡ್ತೇರಿ ಐಕೆ ಮನೀಶ್ ಕುತ್ತಾರ್ ಸಾಹಿತ್ಯ ಕತೆ ನಿರ್ದೇಶನ ದಯಪಣ್ಣ ಹೆಚ್ಚಿಗೆ ಬನ್ ಪೂಜೆನು ದೇಕ ದುಂಬು ಪೊರ್ಲುದ ಪದ್ಯಲು ಬೈದಿನಿ ದೇವಿಪುರದ ಅಮ್ಮಲ ಮೂಜಿ ಲೋಕನು ತೂಪುರಂಚಿನ ಅಪೊರ್ಲುದ ಭಾಗ್ಯ ಅವು ಪೂರ ಮನೀಶ್ ಕುತ್ತಾರ್ನ ಒಂಜಿ ಸೌಭಾಗ್ಯ ಅವು ಆರು ದೇವರಡ ದೀತನಂಚಿನ ಪೊರ್ಲುದ ಆ ಭಕ್ತಿಡು ಬೈದನಂಚಿನ ಇನಿ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಲ ಆರ್ನ ಸಾಹಿತ್ಯ ಕತೆ ನಿರ್ದೇಶನಡು ಬರೊಂದುಂಡು ಅಂಚನೆ ಸುಮುಖ್ ಆಚಾರ್ಯ ಸಂಗೀತ ನಿರ್ದೇಶನ ಅಂಚನೆ ವಿದ್ಯಾನಿಧಿ ವಿದ್ಯಾಭೂಷಣ್ ಬೆಂಗಳೂರು ಗಾಯನ BK ಕ್ರಿಯೇಷನ್ಸ್ ವಿಡಿಯೋ ಸಾಂಗ್ ತಲಪಾಡಿ ದುರ್ಗೆ ಸುಗಿಪು ಅವಾತು ದಯಪಣದಂಡ ಮಿತ್ತರದ ಮನೆಟುಪ್ಪನ ಈತ್ತು ಜನ ಮಾತ್ರ ಎತ್ತು ಅವೇತೋ ಜನ ದಯಪಣದಂಡೊಂದು ಲಕ್ಷ ಕಟ್ಲೆಡ್ ಖರ್ಚು ಬಾರ್ದು ಮಂತನಂಚಿನ ಒಂಜಿ ಕಾರ್ಯಕ್ರಮ ಸುಗಿಪು ದೇವರಿಗೆ ಮುಟ್ಟೊಡು ದಂಡ ಐಕ್ ಮಲ್ಲ ಬೆರಿತಾಂಗ ಕೊರ್ನಕ್ಲು ಮೇಕ್ಲು ದಯಪಣದಂಡ ಒಯ್ಕಿಲ್ಲ ತಾಂಗ ಬೋಡು ಐಕೆ ಬೆರಿ ಬೊಟ್ಟದ ಸಹಕಾರ ಕೊರ್ಪಣಕಲು ಬೋಡು ಇಂಚಿನ ಪುಣ್ಯ ಪುರುಷರನ ಈ ತಾಂಗದೊಟ್ಟಿಗೆ ಆ ಸುಗಿಪು ಮಾತ ಭಕ್ತರನ್ನ ಎಡ್ಡೆಪ್ಪು ದೊಟ್ಟಿಗೆ ಸುಗಿಪಾದ ಮೆರೆಪುಡು ಇಂಚಿತ್ತಿನ ಈ ಸುಗಿಪುಗು ಸಹಕಾರ ಕೊರ್ನಕಲ್ನ ಪುದರ್ನು ಮನೀಶ್ ಕುತ್ತಾರ್ ಪನ್ಪೇರು ಅಕ್ಲೆಗೆ ಎಂಕುಲೊಂಜಿ ಎಲ್ಲಿಯ ಪೊರ್ಲುದ ಸ್ಮರಣಿಕೆಯನ್ನು ಕೊರೊಂದುಲ್ಲ ಪ್ರಭಾಕರ್ ಶೆಟ್ಟಿ ಕಿನ್ನೆ ಗೊತ್ತು ಅಚಾನಕ್ ಅದು ಕಾರ್ಯಕ್ರಮದ ನಿಮಿತ್ತವಾದ ತೆರಳುದಾರರಿಗೆ ಪ್ರೀತಿಪೂರ್ವಕ ಕೃತಜ್ಞತೆಯನ್ನು ಸಲ್ಲಿಸಾವಂದಲ್ಲ ಸೋಲೈತು ಸೊಲ್ಮೇಲೆ ಸಲ್ಲಿಸಾವಂದಲ್ಲ ಮನೀಶ್ ಕುತ್ತಾರ್ ಇತ್ತೆ ಸಹಕಾರ ಕೊರ್ನಕಲ್ನ ಪುದರ್ನು ಕೊರ್ಪೇರು ಅಕ್ಲೆಗೆ ಪೊರ್ಲುದ ಸ್ಮರಣಿಕೆಯನ್ನು ಕೊರದು ನಮ್ಮ ಗುರುತಿಸೋಡು ಬಂಡದು ಕ್ಷೇತ್ರ ಪರವಾದ ನಮ್ಮ ಈ ಪ್ರೊಡಕ್ಷನ್ ಪರವಾದ ಕೇನೋದಲ್ಲ ಗಾಣಾದಿದೇವಿ ಅಪ್ಪೆ ಬ್ರಹ್ಮರಾಣಿ ಉಳ್ಳಾಲ್ದಿಗೆ ತರೆದಗ್ಗ ಒಂದು ಅಂಚನಿ ಗ್ರಾಮದ ದೈವಳಿಗೆ ತರೆದಗ್ಗ ಒಂದು ಮಿತ್ತಮನಟು ಓಲಗ ಒಂದು ಇತ್ತಿನ ಮಾತ ಗಣ್ಯರೆಗಳ ತರೆದಗ್ಗ ಒಂದು ಪೂಜ್ಯ ಅರ್ಚಕರೆಗಳ ತರೆದಗ್ಗ ಒಂದು ತೀರ್ಥ ಚಾವಡಿಗೆ ಉಪನಂಚಿತ್ತಿನ ಮಾತ ಅರ್ತಿ ಪ್ರೀತಿದೇನ ಮೋಕೆದ ಬಂಧುಳಿಗೆ ತರೆದಗ್ಗ ಒಂದು ಸೋಳಿದ ಸೊನ್ನೆ ಸಂದ ಒಂದು ಬಂಧುಳೆ ಕಾರ್ಯಕ್ರಮ ಬಾರಿ ಪುರುಡ ಒಂದು ಸಂತೋಷದಾಯಕೆಂಡ ಎನ್ನ ಒಂಜಿ 2 ವರ್ಷದ ಕಣ ಒಂದು ಯಾನು ಏಪಲ 2 ಪಾತ್ರ ಪನೋಡು ಈ ಬಗ್ಗೆ ಪದ್ಧತ ಬಗೆಟ್ ಯಾನು ವಿದ್ಯಾಭೂಷಣರ್ನ ಅಭಿಮಾನಿ ಎಂಚಕೆಂಡ ಯಾನು ಎಲ್ಲಿ ಪುನಗನೆ ದಿನಕ್ಕೆ 3 ಗಂಟೆ 4 ಗಂಟೆ ಅರ್ನ ಪದ್ಯನು ಕೇನೊಂದಿತ್ತೆ ಆ ಪದ್ಯನು ಕೇಂಡದು ಅರ್ನ ಧಾಟಿನಿ ಕಲ್ತೆ ಅವು ಇನಿ ಅರ್ನ ಅರೆಗೊಂಜಿ ಸಾಹಿತ್ಯ ಅಂಚನೆ ಸಂಗೀತ ಗುರುಪು ನಡೆ ಮುಟ್ಟ ಎತ್ತವನು ಮನ್ಪುನ ಅಂಚಿತ್ತಿನ ಆ ಒಂಜಿ ನಂಬಿಕೆ ಎಂಕ್ ಅವಂಜಿ ವಿಸ್ಮಯ ಎಂದ ಹಾಪುಂಡು ಏನ ಜೀವನಡು ಬತ್ತಿ ನಾವು ವಿದ್ಯಾಭೂಷಣರ ಏನ ಗುರುಕುಳ್ಳ ಏನು ಗುರುಕುಳಿಂದ ರೆಪ್ಪುನಾರ ಏನು ಫೋನ್ ಮಂತನಲ್ಲ ಅರಡ ಒಂಜಿ ಫೋಟೋ ತೆಪ್ಪಡು ಪನ್ಪುನ ಅಂಚೆ ಆಸೆ ಇತ್ತು ನಿಂಕ್ ಏಪನ ಮೀಟದವರ ಫೋಟೋ ತೆಪ್ಪಡು ಒಂದು ಅಂಚದಪ್ಪನಾಗ ಗಣೇಶ್ ಪೆಟ್ಟಡ ಏನು ಪಾತ್ಯನಾಗ ಆರು ಪಣೊಂದಿತ್ತೇರಿ ಎಂಕ್ಲಿಗೆ ಅಕ್ಕಲು ಸಂಬಂಧ ಬರುವೇರು ಮನುಷ್ಯರೇ ಎಂಕು ಭಾರಿ ಖುಷಿ ಆಡು ಯಾನ ದಾದ ಮಲ್ತೆ ಗಣೇಶ್ ಭಟ್ರಿಗೆ ಡೈಲಿ ಫೋನ್ ಮಲ್ಪ ಮುಲ್ತ ಬ್ರಹ್ಮ ಕಲಶದ ಕಾರ್ಯಕ್ರಮಕ್ಕೆ ಅರೇನು ಕಾರ್ಯಕ್ರಮಕ್ಕೆ ಲಿಪ್ಪುಡು ಬಂದದು ಫೋನ್ ಪಾತಿರಿ ಅಯ್ಯಕ್ಕ ಪಿರ ದೇವಸ್ಥಾನಕ್ಕೆ ಬರ್ಪುನೇನು ದೇವಸ್ಥಾನ ಬತ್ತ ಸ್ವಲ್ಪ ಒಂದು ಬಟ್ರೆ ಏಪ ಬರ್ಪೇರಿ ಎನ್ನ ಉದ್ದೇಶ ಐತೆ ವಿದ್ಯಾಭೂಷಣರು ಜಗತ್ತದ ನಾನಾ ದೇಶ ವಿದೇಶದ ಕಾರ್ಯಕ್ರಮ ಕೊಡ್ತೀರು ಜಾತ್ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ಕ್ಷೇತ್ರಡು ಭಕ್ತಿಗೀತೆ ಪಂತೀರ್ ಅಂಚಿನ ಆಲ್ಬಮ್ ಸಾಂಗ್ಗಳಾರು ಸ್ವರ ಕೊಡ್ತೀರ ಅಂಡ ನಮ್ಮ ಕ್ಷೇತ್ರ ತಲಪಾಡಿ ಕ್ಷೇತ್ರ ಪನ್ಪುನ ವಿಶೇಷವಾದ ಕ್ಷೇತ್ರ ಬಂದರೆ ಸಾಮಾನ್ಯ ಕ್ಷೇತ್ರದ ದಯಕೆಂಡ ನಮ್ಮ ಓಲು ಮಾತ ಇನಿ ಇತಿಹಾಸ ಪ್ರಸಿದ್ಧ ದೇವಸ್ಥಾನ ತಗೊಂದುಲ್ಲನ ಆಕಳು ಅವುಪುರ ಒಂಜಿ ಸಿಟಿತ ನಡುಡು ಪುನಂಚಿತಿನ ದೇವಸ್ಥಾನ ಆಂಡ ತಲಪಾಡಿ ದುರ್ಗಾಪರಮೇಶ್ವರಿ ಪನ್ಪುನಂಚಿತಿನ ಕ್ಷೇತ್ರ ಒಂಜಿ ಊರುಡು ಉಳಾಯಿ ಪುನಂಚಿತಿನ ದೇವಸ್ಥಾನ ಅಂಡ ಸೋಜಿಗತುಲೆ ಬಾಕಿದ ದೇವಸ್ಥಾನ ನಿಕ್ಲಿಗೆ ಶುಕ್ರವಾರ ಮಾತ್ರ ಅನ್ನಪ್ರಸಾದ ಆಂಡ ನಮ್ಮ ತಲಪಾಡಿ ದುರ್ಗಾಪರಮೇಶ್ವರಿ ಕ್ಷೇತ್ರಡು ಪ್ರತಿದಿನೊಲ ಮಧ್ಯಾಹ್ನ ಪೊರ್ತುಗೊಂಜಿ ಬಡವಡು ಬತ್ತಿನ ಭಕ್ತಗು ಬಂಜಿ ನಿಲಿಕೆ ನುಪ್ಪುಬಾರ್ದು ಅನುಗ್ರಹ ಮಲ್ಪುನ ಅಂಚಿತ್ತಿನ ಪುಣ್ಯ ಸಾನ್ನಿಧ್ಯ ಬಂದುಲೆ ಅಂಚಿನ ಸಾನ್ನಿಧ್ಯದ ಭಕ್ತಿಗೀತಿನ ದಾಯಕ ವಿದ್ಯಾಭೂಷಣರ ಬಣಿಯರ ಬಲ್ಲಿ ಮನ್ಪುನ ಅಂಚಿತ್ತಿನ ಆಶೆ ಎನ್ನ ಉಳೈ ಪುಟ್ಟುಂಡು ಅಂಚದು ಪುನಗ ಇನ್ಸ್ಟಾಗ್ರಾಮ್ಗೆ ಪೋಯೆ ಇನ್ಸ್ಟಾಗ್ರಾಮಡು ಡಾಕ್ಟರ್ ವಿದ್ಯಾಭೂಷಣರ್ನ ಒಫಿಷಿಯಲ್ ಪೇಜ್ ಇತ್ತು ಯಾನ್ ಡೈಲಿ ಮೆಸೇಜ್ ಬಾರ್ಡ್ ನೈಕ್ ನಿಕಲ್ ನಂಬರ್ ಬಿಟ್ಟು ಪರ ಗೊತ್ತುಜಿ ನಮ್ಮೊಂಜಿ 2 ಸಲ 3 ಸಲ ಮೆಸೇಜ್ ಬಾದ ರೀಪ್ಲೈ ಬತ್ತುಜಿನ ಮನಿ ಪೆನಗುಲ್ವ ಯಾನು ಒಂಜಿ 2 ತಿಂಗಳು ಬಾರ್ದೆ ಮೆಸೇಜ್ 2 ತಿಂಗಳು ಮೆಸೇಜ್ ಬಾರ್ದಾನಾಗ ಎಂಕ ಆಮೇಲೆ ಕಾಲ್ ಮಿ ಬಂದು ಎಂಕ್ ನಂಬರ್ ಕಡಪಾಯರು ಫೋನ್ ಮಲ್ತೆ ಫೋನ್ ದಿತ್ತಿನ ಅರ್ನ ಮಗೆ ಅನಿರುದ್ಧ ವಿದ್ಯಾಭೂಷಣ ಬಂದಿತ್ತೆ ಆತ್ಮೀಯ ಮಿತ್ರರನ್ನ 6 ಪಂಡ್ಯರು ಬೆಂಗಳೂರಿಗೆ ಬನ್ನಿ ನೀವು ಒಂದು ಅಂಚದು ಪುನಗ ಒಂಜಿ 2 ವಾರಡ್ ಎಂಕ್ಲ ಸಸಿತ್ತು ಭಗವತಿ ಕ್ಷೇತ್ರದ ಒಂಜಿ ಪದ್ಯ ಮಲ್ಪಾಯ 5 ಪಕ್ಕ
ಒಂದು 5 ದುಂಬ ಪದ ಮಂತಿನ ದುಂಬದ ಘಟನೆ ಆಂಡ ಅರೇನು ಕಾಂಟ್ಯಾಕ್ಟ್ ಮಲ್ಪಡ ಈ ಕ್ಷೇತ್ರ ಇಂಕ ಅನುಗ್ರಹ ಕೊಡ್ತು ಮನ್ಪುಣೇನು ಅಪ್ಪೆ ಮುಲ್ತ ಅನುಗ್ರಹ ಕೊಡ್ತೇನೆ 5 ಬೊಕ್ಕ ಮುಲ್ಪದ ಒಂಜಿ 2 ಸಾಲ ಪದ್ಯ ಬರೆದಿತ್ತೇನೆ ಕನ್ನಡಡು ಒಂದು ಫಸ್ಟ್ ಸಾಂಗ್ ಏನ ಕನ್ನಡ 5 ಬೊಕ್ಕ ಯಾನು ಮಲ್ಪೋಡು ಬಂದಾಗ ಒಯ್ಕಲ ಒಂಜಿ ನಂಗೆ ಯೋಗ ಬಂದ ಬೋಡಿಗೆ ನಮ್ಮ ಪೆಟ್ಟಿಗೆಡೆ ಬೊಳಿ ಬಂಗಾರ ಪತ್ತೊಂದು ಯಾನ ಕಾಶಿ ಯಾತ್ರೆ ಪೋಪ ಬಂಡವ ಸಾಧ್ಯನಾ ಖಂಡಿತ ಇಜ್ಜಿ ಐಕಲ ಪೋಪ ನಂಚಿತ್ತನ ಯೋಗ ಭಾಗ್ಯ ನಂಗೆ ಬೋಡು ಅಂಚದಪ್ಪ ನಂಗೆ ತಲಪಾಡಿದ ಅಪ್ಪೆ ಐಕೊಂಜಿ ನಂಗೆ ಯೋಗ ಭಾಗ್ಯ ಕೊರಿಯರು ಪ್ರಭಾಕರಣೆ ಬತ್ತೇರು ಇದು ಟೆನ್ಷನ್ ಮಲ್ಪೊಡ್ಚಿ ಮನುಷ್ಯನ ಇದು ಟೆನ್ಷನ್ ಮಲ್ಪೊಡ್ಚಿ ನಮ್ಮ ಕ್ಷೇತ್ರದ ಭಕ್ತಿಗೀತೆ ಅಪ್ಪೆ ಮಲ್ಪವೇರು ಐಕ್ಳು ಒಂಜಿ ಕಾಲ ಕೂಡ್ದು ಬರೋಡು ಬಂದು ಪಾತೆರ ಕೊರಿಯರು ಖಂಡಿತ ಬಾತ್ಲ ಆ ಒಂಜಿ ಬರ್ಪುನ ನೆಕ್ಸ್ಟ್ ಒಂಜಿ ವೀಕಡ್ ಆ ಭಕ್ತಿಗೀತದ ಒಂಜಿ ಎಂಕಲ್ ಕಾರ್ಯಕ್ಕೆ ಜತ್ತ ವಿಶೇಷದಾದ ಪಂಡ ಎಂಕ ಪ್ರತಿಯೊಂದು ಕ್ಷೇತ್ರದ ಭಕ್ತಿಗೀತೆ ಮಲ್ಪನಾಗ ಎಂಚಿನಾನೊಂಜಿ ಅಡೆತಡೆ ಬರ್ಪುಣು ಸತ್ಯ ಆಂಡ ಈ ಕ್ಷೇತ್ರದ ಭಕ್ತಿಗೀತೆಗೆ ಜಪ್ಪನಂಚಿತ್ತಿನ ಪೊಡ್ತುಡು ಸೂಜಿದಾತುಲ ಅಡೆತಡೆ ಬೈಜಿ ಬಂದುಲೆ ಸೂಜಿದಾತ ಅಡೆತಡೆಲ್ಲ ಬೈಜಿ ಎಂಕ ಅವುಂಜಿ ಸೋಜಿಗೆ ಯಾಕೆಂಡ 10-15 ಆರ್ಟಿಸ್ಟ್ನಾಗ ಪಾಡ್ದು ಮಲ್ಪುಣ ಆತು ಸಾಮಾನ್ಯದ ಕೆಲಸ ದೊಂಬುಗು ಆ ಗುಡ್ಡೆಡು ಆ ನೀನು ಜನ್ರೇಟರ್ನ ಪತ್ತೊಂದು ಮಿತ್ತು ಬಲ್ತದು ಸ್ಮೋಕ್ ಮಿಷಿನ್ ಪತ್ತೊಂದು ಬಲ್ತದು ಖುಷಿ ಆಪುಂಡು ಪಾತೆರ ಜಾಸ್ತಿ ಮನ್ಪುಂಜಿ ನಿಕ್ಲನ ಅವೇನು ತೂಲೆ ದಯಕೆಂಡ ಇನಿ ವಿಶೇಷವಾದ ಇನಿರ್ದ ಪಕ್ಕ ಇನ್ನೊಂಜಿ ಪಾತೆರದ ಅದಕ್ಕೆಂಡ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಗ್ ಇಡೀ ಜಗತ್ತದ ಭಕ್ತಿಯರು ಬರೋಡು ನನ್ನ ತುಂಬಾಗ ಎಂಚ ನಮ್ಮ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ಕಟೀಲು ಬಪ್ಪನಾಡು ಪೊಳಲಿ ಕದ್ರಿ ಇಂಚಿನ ಕ್ಷೇತ್ರಗ ನಿತ್ಯ ನಿರಂತರ ಭಕ್ತಿಯರು ಬರ್ಪೇರ ಅಂಚಿನ ತಲಪಾಡಿ ಕ್ಷೇತ್ರಗಲ ನಿತ್ಯ ನಿರಂತರ ಭಕ್ತಿಯರು ಬರೋಡು ಜಗತ್ ಪ್ರಸಿದ್ಧ ಅವಡಿ ಕ್ಷೇತ್ರ ಬಂದ್ಪುಣ ಅಂಚಿತ್ತನ ಆಶೆ ಬಂದುಲೆ ಆ ಕಾರಣಗ ಮಾತ್ರ ಏನು ಭಕ್ತಿಗೀತೆ ಮಲ್ತೀನಿ ಬಕ ಹಿಂಗೆ ಪುದಾರ್ ಮಲ್ಪಡು ಅನ್ಪುಣ ಆವಾಶೆಲ ಇಜ್ಜಿ ದಯಕೆಂಡ ಪುರಲ್ದ ಕ್ಷೇತ್ರ ಇಂಕ್ ಆ ಅಪ್ಪೆನ ತಾಮ್ರದ ಫಲಕ ನಿಂಗೆ ಕೊಡ್ತೀರ 5 ಮ್ಯಾತ್ ಮಿತ್ತಿಂಗುವ ಪ್ರಶಸ್ತಿ ಎಲ್ಲ ಇಜ್ಜಿ ಬಂದುಲೆ ಅವೆನ್ನ ಉಡಲ್ ಜಿಂಜಿದಂಡು ಪಾತೆರ ಏನು ಮಲ್ಲ ಮಲ್ಪುಜಿ ದಯಕೆಂಡ ಈ ಒಂಜಿ ಭಕ್ತಿಗೀತೆಡ್ ಬಾರಿ ಪೊರ್ಲುಡು ಸಹಕಾರ ಕೊಡ್ತಿನಕ್ಲು ವಿದ್ಯಾಭೂಷಣ ಸ್ವರತ ಇತ್ತನ ಯಾವುಜಿ ಆ ಸ್ವರಕ್ಕೆ ಆ ಸಂಗೀತದ ತಂತಿವಿನಿಯಳು ವಾದ್ಯಗಳು ಮಾತ್ರ ಸೇರ್ನ ಮಾತ್ರ ಪೊರ್ಲಾಪನಿಗೆ ಅಂಚಾದುಪ್ಪನಾಗ ಈ ಒಂಜಿ ಭಕ್ತಿಗೀತೆಗೆ ಬಾರಿ ಪೊರ್ಲುಡು ಒಂಜಾತ ಕಲಾವಿದರು ಬಾರಿ ಬಂಗಡು ಬೆಗರ್ ಜಪಡಾದ ಬೆಂತೆರ ಆ ಕಲಾವಿದರಿಗೆ ಒಂಜಿ ವೇದಿಕೆಗೆ ಲೆತ್ತದು ಪನವು ಕೂರ್ಪುನ ಬಕ್ಕದ ವಿಚಾರ ಆಂಡ ವೇದಿಕೆಗೆ ಲೆಕ್ಕದ ಒಂಜಿ ಮಾನಾದಿಗೆ ಮಲ್ಪುನವು ಅಕ್ಲಿಗೆ ಒಂಜಿ ಕೀರ್ತಿ ಕಲಾವಿದೆ ಪೋನಾಗ ಪತ್ತೊಂದು ಪೋಪನ ದಾದಕ್ಕೆ ಒಂಜಿ ಅರ್ಧ ಕೆಜಿದ ಕೈತಾಟಿ ಪಾತ್ರ ಅಂಚಾದುಪ್ಪನಾಗ ವೇದಿಕೆಗೆ ಅಕ್ಲಿ ಲೆಪ್ಪುಗ ನಮ್ಮ ವಿಶೇಷವಾದ ಈ ಭಕ್ತಿಗೀತೆಗೆ ಬಾರಿ ಪೊರ್ರುಡು ಸಂಗೀತ ಕೊರ್ನಾರು ಎಂಕ್ ಹೊಸ ವ್ಯಕ್ತಿ ನಿಖಲ್ ಕೈತಾಟಿ ಜೋರು ಕೊಡೋದು ಯಾಕೆಂಡ ಜೀ ಕನ್ನಡ ಬರ್ಪುನ ಚಿತ್ತನ ಖ್ಯಾತಿದ ಗಿಟರಿಸ್ಟ್ ವಾದಕಿರಾಯನ ಚಿತ್ತಿನ ನಮ್ಮ ರಾಜ್ಗೋಪಾಲ್ನ ಅರ್ನ ಮಗಿ ಸುಮುಖ್ ಆಚಾರ್ಯ ಆರು ನೆತ್ತ ಸಂಗೀತದ ನಿರ್ದೇಶನ ಮಲ್ದಿರ ಅಂಚೆನೆ ಗ್ರೇಟೆಸ್ಟ್ ಸಿತಾರ್ ಪ್ಲೇ ಬಂದುಲೆ ಸಿತಾರ್ ಪ್ಲೇ ಮನ್ಪಿನ ನಿಪುಣಿ ಅರೆಗೊಂಜಿ ಶಾಲು ಪಾಡ್ದು ರಾಮ್ ಮನೋಹರ್ ರೈಕುಲು ಶಾಲು ಪಾಡ್ದು ಮಾನದಿಗೆ ಮಲ್ಪನ ಕೇನೋತು ರುಚಿ ಬದಲೆ ಒಂಜಾತ್ ದೇಶ ಅಂಚನೆ ವಿದೇಶಡು ಸಿತಾರ್ ಪ್ಲೇ ಕಾರ್ಯಕ್ರಮ ಕೊಡ್ದು ಒಂಜಾತ್ ಅಭಿಮಾನಿಲೇನು ಒಂದಿನ ಚಿತ್ತಿನ ಒಂಜಿ ಕಲಾವಿದೆ ಅರ್ನ ಪೊಪ್ಪ ಬಾರಿಮಲ್ಲ ಪುಗಡ್ತದ ಜೀ ಕನ್ನಡ ಬರ್ಪುನ ಚಿತ್ತಿನ ಸರಿಗಮ ಪಡು ಅಂಚಿನ ಒಂಜಾತ ರಿಯಾಲಿಟಿ ಶೋಡು ಆರೆ ನನೊಂಜಿ ಎನ್ನ ಆತ್ಮೀಯ ಮಿತ್ರನ್ನು ಪನೊಂಡಿದೆ ಯಾಕೆಂಡ ಯಾನಿ ಸಂಗೀತ ಕಲ್ತದಜಿ ಆಂಡ ಮನುಷ್ಯರ ಇರೆಗ ಆಪುಂಡು ಪಂಡ್ ಒಂಜಾತ್ ಸಂಗೀತನ ತೆರಿಪನ ಚಿತ್ತಿನ ಎನ್ನ ಆತ್ಮೀಯ ಮಿತ್ರೆ ಎಂಕಾರು ಗುರುಸ್ಥಾನಂದೆ ಪನೊಳಿಗು ಎನ್ನ ಫ್ರೆಂಡ್ ಅನರ ಎಂಕ್ ಗುರುಸ್ಥಾನಡು ಉಪುನಾರು ಒಂಜಾತ್ ಸಂಗೀತ ಹಿಂದೂಸ್ತಾನಿ ಕಲ್ತದು ಕೊಳಲು ವಾದನದ ಮುಖೇನ ಅವೇತು ತಿಕ್ಕಡು ಕಾರ್ಯಕ್ರಮ ಕೊಡ್ದು ಜನೋಕಲ್ನ ಉಡಲ್ನ ಗಿಂದಿನಾರು 24 hours ಬಿಸಿ ಪರ್ಸನ್ ಸಂತೋಷ್ ವಿಟ್ಲ ಈ ಒಂಜಿ ಭಕ್ತಿಗೀತೆಗೆ ಬಾರಿ ಪೊರ್ಲುಡು ಕೊಳಲುನಾದನ ಮಲ್ದಿರ ದಯಮಂತ ವೇದಿಕೆಗೆ ಬರಡು ಜೋರಾದ ಕೈತಾಟಿ ಕೊಡ್ತಾರೆ ಮತ್ತರ ಡಾಕ್ಟರ್ ಮೋಹನ್ ಕಾರ್ಯಕ್ರಮ ಪೊರ್ಲು ಮತ್ತು ಕೊರಂದುರ್ಲೇರು ಡಾಕ್ಟರ್ ಮೋಹನ್ ದಾಸ್ ರೇಕ್ಲು ಒಂಜಿ ಬಾಲೆಗೆ ಎಂಚ ಅಪ್ಪೆ ಮುಖ್ಯನ ಅಂಚನೆ ಅಮ್ಮೇರ್ಲ ಮುಖ್ಯ ರಡ್ಡಿತ್ತನಂಡ ಮಾತ್ರ ಬಾಳೆದ ಭವಿಷ್ಯ ಪೊರ್ಲಾಪಣಿಗೆ ಅಂಚನೆ ಸಂಗೀತಕ್ಕೆ ಆ ಒಂಜಿ ಪದ್ಯ ಕೇಂಡ ಯಾವ ಇನಿ ಪದ್ಯ ಖಾಲಿ ಕೇಂಡ ನಿಕ್ಲಿಗೆ ಆತೊಂಜಿ ನಲ್ಮೆನ ಪೂಜಿ ಆಂಡ ಆ ಪದ್ಯನ ನಮ್ಮ ಆ ದಾದ ಸಾಹಿತ್ಯಕ್ಕೆ ದಾದ ಸಂಗತಿಲು ಬರ್ಪುಂಡು ಅವಿನ ಕನ್ನಡ ವೀಕ್ಷಣೆ ಮಲ್ತನ ನಂಗೆ ಕೈ ಕೊಂಚ ಅರ್ಥ ಬರ್ಪುಂಡು ಬಾರಿ ಪೊರ್ಲುಡು ನಮ್ಮತ ಇನ್ನಿತನ ತಲಪಾಡಿ ದುರ್ಗೆ ಪನ್ಪುಣ ಚಿತ್ತನ ಭಕ್ತಿಗೆ ಗೀತೆಗೆ ಬಾರಿ ಪೊರ್ಲುಡು ಛಾಯಾಗ್ರಹಣ ಮಲ್ದಿನಾರ ಎಂಕರ್ನ ಪುದರ್ ಪನ್ನಗ ಗೂಸ್ ಬಂಬಾಪುಂದ ಯಾಕೆಂಡ ಎಂಕಲ ಆತ್ಮೀಯರು ರಡ್ಡುಮೂಜಿ ಭಕ್ತಿಗೀತೆಗೆ ಬಾರಿ ಪೊರ್ಲುಡೆ ಡೆಡಿಕೇಶನ್ ಕೊಡ್ದು ವರ್ಕ್ ಮಲ್ತಿನ ಚಿತ್ತಿನ BK ಕ್ರಿಯೇಷನ್ದ ಭರತ್ ರಾಜ್ ದಯಮಲ್ತ ವೇದಿಕೆಗೆ ಬರೋಡು ಬಂದಳು ಈ ಭಕ್ತಿಗೀತೆ ನಿಖಲ್ ತೂಂಡ ಬನ್ವಾರು ನಿಖಲ ಕನ್ನಡ ನೀರು ಬರ್ಕೊಂಡು ಆತ್ ಪೊರ್ಲುಡು ಆರು ಎಡಿಟಿಂಗ್ ಮಲ್ದಿರ DOP ಮಲ್ದಿರ ಐತ ಅವರ ಜೋರಾದ ಕೈದಾಡಿ ಕೊರ್ಲೆ ಪಿರೋಡಿ ತಿನ್ನಾಗಲು ಪ್ರದೀಪ್ ಕಿಲ್ಲ ಮೇಗಿನ ಪಂಜಾಲ ಗುತ್ತು ಅವರಿಗೆ ಶಾಲು ಬಗ್ಗೆ ಸ್ಮರಣಿಕೆನ ಬಾರ್ದು ಪೊರ್ಲು ಅಂತ ಕೊಡ್ಬೇಕು ಏನದು ದಾಯಕೆಂಡ ಏನು ಪನ್ಪುಣಿ ದಾಯಕೆಂಡ ಕೆಲವೇರು
ಪಣವು ಕೊಡ್ದು ಹಿಡಿದು ಕಮ್ಮಿ ಬೆನ್ಪೇರು ಕೆಲವರು ಪಣವು ಕೊರ್ನಾತ ತಕ್ಕ ಬೆನ್ಪೇರು ಅಂಡ ಭರತನೆ ಎಂಚತ್ತು ನಮ್ಮ ವಿಕ್ಕಿ ಕ್ರಿಯೇಷನ್ ಭರತನೆ ಎಂಚಕ್ಕೆ ನಮ್ಮ ಕೊರ್ನಾ ಪಣ ಹೊಡ್ದು ಜಾಸ್ತಿ ಬೆನ್ಪೇರು ಐಕೆಂಕಾರ್ ಇಷ್ಟ ಆಪುನಿ ಡೆಡಿಕೇಶನ್ ಪರ್ಸನ್ ಅರೆಗೆ ದೈವ ದೇವರ ಅನುಗ್ರಹ ಏಪಲು ಪಡ ತಲಪಾಡಿದ ಅಪ್ಪೆ ಯಾರೇನು ನಿತ್ಯ ನಿರಂತರ ಕಾಪುದಿ ಒಂದು ಕಾಪಾಡ ಬಂದ್ಬಿಟ್ಟು ಅಂಚಿತ್ತೆ ನಾನು ಪ್ರಾರ್ಥನೆ ಮಾಡ್ತವನೆ ಅಂಚನೆ ನೆಕ್ಸ್ಟ್ ಬರ್ಪಣಾರು ಜಯ ಶೆಟ್ಟಿ ಕುತ್ತಾರು ಎಂಕಲ ಊರುದಾರು ದಯಪಂಡ ನೆಟ್ಟು ಬರ್ಪಣ ಚಿತ್ತಿನ ಕೊಂಚ ಗುರುವಿನ ಪಾತ್ರ ಉಂಡು ಗುರು ಪನ್ಪುಣ ದಯಕೆಂಡ ಬಂದುಲ ದೇವೇರಡ್ದು ನಂಗೆ ಮಲ್ಲ ಏರಿಕೆಂಡ ಗುರುಸ್ಥಾನಗೆ ನಂಗೆ ನಮ್ಮ ವಾ ದೇವೇರ ನಮ್ಮ ಆರಾಧನೆ ಮಂತನಂಡ ಬಟ್ ನಂಗೆ ಗುರು ಬಂದು ಬೋಡು ಜೀವನಡು ಅಂಚದು ಪುನಗ ಗುರುನ ಒಂಜಿ ಬಾರಿ ಪೊರ್ಲುದ ಪಾತ್ರ ಮಲ್ತಿನಾರು ಒಂಜಿ ಯಾನಿ ಭಕ್ತಿಗೀತೆಡು ಪ್ರತಿಯೊಂಜಿ ಪಾತ್ರ ಕೊರ್ನಲು ಏರೆಗೆ ಯೋಗ್ಯವಾಯಿನ ಚಿತ್ತಿನ ಪಾತ್ರ ಕೊರು ಅಕ್ಲೆಗ್ ಖಂಡಿತ ಸಂದೇಹ ಆತಂಡು ಜಯ ಶೆಟ್ಟಿ ಕುತ್ತಾರು ಗುರುವಿನ ಪಾತ್ರ ಮಲ್ದಿರು ದಯಮಲ್ತ ವೇದಿಕೆ ಬರೋಡು ಜೋರಾದ ಕೈದಾಟಿ ಕೊರ್ಲೆ ವರದರಾಜ ಆಳೂರು ನೆತ್ತಿಲ ಬಾಲಿಕೆ ಅವರಿಗೆ ಶಾಲುಬಕ ಸ್ಮರಣಿಕೆ ಕೊಡ್ದು ಉದ್ಯೋಗಡು ಸ್ವಂತ ಬಿಸ್ನೆಸ್ ಸಾಯ್ಕೆ ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರಡು ಬಣ್ಣದಕ್ಕೆ ಓನರ್ ಆರು ಆಯ್ತಾ ಒಟ್ಟು ಕಲಾ ಪ್ರಪಂಚ ಬಾರಿ ಇಷ್ಟ ಅವ್ರ ಅಂಚನೆ ತಲಪಾಡಿದ ಅಪ್ಪೆನ ಒಂಜಿ ಈ ಭೂಮಿಗೆ ಆರು ಪೊರ್ಲುದ ಒಂಜಿ ಪೊನ್ನನ ರೂಪಡು ಜತ್ತು ಬತ್ತಂಡ ಆ ಕಿರೀಟ ಬರೋದು ಇದು ಎಂಚೆಪ್ಪು ಪೊರ್ಲಿಪ್ಪತೆ ಅಂಚನೆ ಈ ಒಂಜಿ ಭಕ್ತಿಗೀತೆಡ ಆ ಸಾಕ್ಷಾತ್ ದುರ್ಗೆನ ಒಂಜಿ ರೂಪಡು ನಮ್ಮ ಇನಿ ಕನ್ನದುಂಬಗ ಬರೆಯರುಳೇರು ದೀಕ್ಷಿತಾ ಮುಲ್ಕಿ ದಯಮಲ್ತ ವೇದಿಕೆಗೆ ಬರಡು ಅವರಿಗೆ ರಾಜೇಂದ್ರ ಭಾವ ತಲಪಾಡಿ ಬೇರೆ ಶಾಲುಬಕ ಸ್ಮರಣಿಕೆ ಕೊಡ್ದು ಒಂದೆರಡು ತುಂಬುಲ ಬಪ್ಪನಾಡು ಪನ್ಪುಣಂಚಿತ್ತಿನ ಭಕ್ತಿಗೀತೆ ದೇವಿ ಪಾತ್ರ ಪಾಡ್ದಿತ್ತೇರು ಐದು ಬೊಕ್ಕ ರಟ್ನೆ ಬಾರಿ ಇತ್ತೆ ನಮ್ಮ ಈ ತಲಪಾಡಿದ ದುರ್ಗೆ ಪನ್ಪುಣಂಚಿತ್ತಿನ ಭಕ್ತಿಗೀತೆ ಎಲ್ಲ ದೇವಿ ಪಾತ್ರ ಪಾಡ್ದೇರು ಪುಗಾಡ್ತದ ಒಂಜಿ ಫಿಲ್ಮ್ ರಿಲೀಸ್ ಆದಿತ್ತು ಕಟ್ಟೆ ಮಾರು ನೆಟ್ಟು ಬಾರಿ ಪೊರ್ಲುದ ಪಾತ್ರಗ ಜೀವದಿಂಜಯನ ಅಂಚಿತ್ತಿನ ಕಲಾವಿದೆ ನಮ್ಮ ಈ ಭಕ್ತಿಗೀತೆ ವಿಶೇಷವೇನ ಅಂಚಿತ್ತಿನ ಪಾತ್ರ ಮಲ್ದಿರು ದಯಮಲ್ತ ವೇದಿಕೆಗೆ ಬರೋಡು ಬಂದ ಏನಕ್ಕೆ ಏನೊಂದಲ್ಲ ಅವರಿಗೆ ಶ್ರೀಯುತ ಗಣೇಶ್ ಭಟ್ ಪಂಜಾಲ ಮೇರೆ ಶಾಲುಬಕ ಸ್ಮರಣಿಕೆ ಕೊಡ್ದು ಕೃತಜ್ಞತೆ ಸಲ್ಲಿಸಾವಡು ಪಣದಕ್ಕೆ ಏನೊಂದಲ್ಲ ಶೆಟ್ಟಿ ಕುತ್ತಾರು ಎನ್ನ ಆತ್ಮೀಯ ಮಿತ್ರೆ ಎಂಕಲ್ ಒಟ್ಟಿಗೆ ಇಂಗ್ಲಿ ಈತ ಕ್ಷೇತ್ರದ ಭಕ್ತಿಗೀತೆ ಮಲ್ಪಡಾಂಡ ಇಂಕ ಮಸ್ತ್ ಸಹಕಾರ ಮಲ್ದಿನಾರು ನಿಖಿತ್ ಶೆಟ್ಟಿ ಅಂಡ ಈ ಒಂಜಿ ಭಕ್ತಿಗೀತೆ ವಿಶೇಷమైన ಅಂಚಿತ್ತಿನ ನಿಖಲ ಕಣ್ಣು ದಿಂಜನ ಅಂಚಿತ್ತಿನ ಪಾತ್ರ ಮಲ್ದಿರು ಜೋರಾದ ಕೈತಾಟಿ ಕೊರ್ಲೆ ಬಂದಲೆ ಅವರಿಗೆ ವೈಭವ್ ಶೆಟ್ಟಿ ನಾರ್ಲ ತಲಪಾಡಿ ಮೇರೆ ಶಾಲು ಪಾಡ್ದು ಅಂಚಿನ ಸ್ಮರಣಿಕೆ ಕೊಡ್ದು ಕೊಟ್ಟಗೆ ಕೊಡೋದು ಕೇಳುತ್ತದೆ ಅನುಷ್ ಕುತ್ತಾರ್ ನೆಟ್ಟೊಂಜಿ ವಿಶೇಷವೇನ ಚಿತ್ತಿನ ಪಾತ್ರ ಮಲ್ದಿರು ಆರ್ಲ ವೇದಿಕೆಗೆ ಬರೋಡು ಜಗತ್ ಮೊಂಟೆ ಪದವು ಆರ್ಲ ಒಂಜಿ ಶಿಷ್ಯನ ಪಾತ್ರ ಬಾರಿ ಬಂದಿರು ದಯಮಲ್ತಿ ಪ್ರಭಾಕರ್ ಶೆಟ್ಟಿ ಸಂಕೋಲಿಕೆ ಶಾಲುಬಕ ಸ್ಮರಣಿಕೆ ಕೊಡ್ದು ಮಾರಾದಿಗೆ ಮಲ್ಪಡೋಕೆ ಏನತ್ತು ಜಗತ್ ಮೊಂಟೆ ಪದವು ಸಾಧ್ವಿ ಜೆ ಶೆಟ್ಟಿ ತಲಪಾಡಿ ಬಾರಿ ಪೊರ್ಲುದ ಪಾತ್ರ ಅರ್ನಲ ಏನ ಪಾತ್ರದ ಐತೆ ಪುದರ್ ಪಂಡ್ರೆ ಪೂಪುಜಿ ದೇಕೆಂಡ ಈತ ಶೋಕದ ಎಲ್ ಸಿ ಡಿದ ಒಂಜಿ ವ್ಯವಸ್ಥೆ ಮಲ್ದ ನಿಕ್ಲ ಐಟೆ ತೂದು ಕನ್ನ ಜಿಂಜಾವಡು ಪ್ರಭಾಕರಣ್ಣ ಇರೇ ಭವಿತುಪ್ಪಳ ಅರ್ನ ಬಗೆಟ್ ಪನೋಡು ಇಂಕ್ಲ ಒವೆವಂಚಿ ಶೂಟಿಂಗ್ ಆನಾಗಲ್ಲ ಪಾಪ ಯಾನ್ ಈರು ಏತ್ತು ಪುರ್ತು ಲೆಪ್ಪಲೆ ಮನುಷ್ಯನೇ ಬರ್ಪೆ ಇರ್ನೊಟ್ಟಿಗೂ ಶೂಟಿಂಗಿಗೆ ಸಹಕಾರ ಸಪೋರ್ಟ್ ಮಲ್ಪೇರ ಬಣ್ಣದ ಬರ್ಪನಾರು ದಯಮಾಲ್ತಿ ವೇದಿಕೆಗೆ ಭವಿತನ್ನೇ ವೇದಿಕೆ ಬರೋಡು ಅಂಚನೆ ಆಕಾಶ್ ಪೂಜಾರಿ ಮಾಡೋರು ಬಂದ್ರೆ ನೆಟ್ಟೊಂಜಿ ನಿಕ್ಲೆಗೆ ಒಂಜಿ ಶಬ್ದ ಚಿತ್ರ ಬರ್ಪುಂಡು ಒಂದು ಆದಂದು ಏನು ಪನ್ ಪೂಜೆ ನಿಖಲ್ ತೂವೋಡು ಬಾರಿ ಪೊರುಡು ಅವಿನ ಮಲ್ದಿರು ಪಾಪ ಅರ್ನ ಬಗೆಟ್ ಪನೋಡನ ಮಸ್ತ್ ಖುಷಿ ಆಪು ನಿಂಗೆ ಯಾಕೆಂಡ ಆ ಜಾಗೆಡ್ ಮಲ್ಪನಾಗ ಬಂದಲ್ಲ ಲೈಟ್ ಇಜ್ಜನ ಆ ಗುಡ್ಡೆಡ್ ಖಾಲಿ ಮೊಬೈಲ್ದ ಟಾರ್ಚ್ ಬತ್ತದ ಶಬ್ದ ಚಿತ್ರ ಮಲ್ದಿನಿ ವಿಶೇಷವೇನ ಚಿತ್ರ ಸೊಂಬ ಸಂದೇತ ಮಂತೊಂದಲ್ಲೇ ಅಂಚನೆ ದೇವಿಗೆ ಬಾರಿ ಪೊರ್ಲುಡು ಆ ಬಣ್ಣನು ಆ ದೇವಿ ಪನ್ಪುನ ತ್ರಿಲೋಕ ಸುಂದರಿಗೆ ಅರ್ನ ಸೌಂದರ್ಯ ವರ್ಣನ ಮನ್ಪರ ನಂಕ ಅಸತ್ಯ ಮನುಷ್ಯರಿಗೆ ಅಂಡ ತನ್ನ ಕುಂಚದ ಮುಖೇನವಾದ ಬಣ್ಣನು ಜಿಂಜಾನ ಅಂಚಿತ್ತಿನ ಒಂಜಿ ಕಲಾವಿದೆ ಸನೀಶ್ ಅಂಚನ್ ದಯಮಲ್ತಿ ವೇದಿಕೆಗೆ ಬರೋಡು ಮೇಕಪ್ದರ ಮೂಲಕ ಬಾರಿ ಸಹಕಾರ ಕೊಡ್ತೇರು ಜೋರಾದ ಕೈತಾಟಿ ಕೊರ್ಲೆ ಬಂದಲೆ ಅಂಚನೆ ಸಹಕಾರ ಕೊಡ್ತೇರು ಪ್ರತೀಕ್ ಬಜ್ಪೆ ಅಂಚನೆ ಮಿಥುನ್ ಗುತ್ತಾರ ದಯಮಲ್ತೋರ ವೇದಿಕೆಗೆ ಬರೋಡು ಓಲಿತ್ತನಲ್ಲ ಬಕೊಂಜಿ ವಿಷಯದಾದ ಪಂಡ ಬಂದಲೆ ಒಂಜಿ ಚೂರು ಬೇಜಾರದ ಸಂಗತಿ JK ರೈ ಕುತ್ತಾರ್ ನೆಟ್ಟೊಂಜಿ ದಾಸೇರನ ಪಾತ್ರ ಮಲ್ದಿತ್ತೇರು ಪಾಪ ಅವರು ಅನಾರೋಗ್ಯ ಕಾರಣವಾದ
ಆಸ್ಪತ್ರೆಡ್ ಅಡ್ಮಿಟ್ ಆತೇರು ದಯಮಲ್ತ ಮಾತೇರು ಒಂಜಿ ಪ್ರಾರ್ಥನೆ ಮನ್ಪುನ ಆಯ್ನತ್ ಬೇಗ ಹುಷಾರಾದ ಬರೋದು ಬಂದು ಬಿನಿಯಾರೆ ಬರಿಯಾರೆ ಮಸ್ತ್ ಆಸೆ ಇತ್ತನು ಎಡ್ಡೆ ಪಾತ್ರ ಮನ್ಪುನಾರ ಇಂಗ್ಲ ಊರ್ದಾರು ಪ್ರತಿ ಒಂಜಿ ನೇಮದ ಉಳ್ಳಿ ಅದಪ್ಪು ಕೆಲವೊಂಜಿ ಮಂತ್ರದೇವತನ ನಾಟಕ ಅತನ ಒಂಜಿ ಸಾಮಾಜಿಕ ನಾಟಕದ ಮಿಂಚಿನ ಕಲಾವಿದೆ ಅಂಚನೆ ವಿಶೇಷವಾದ ಒಂಜಿ ಪಾತ್ರ ಪನೋಡಿ ಅಂತ ಯಾಕೆಂದ್ರೆ ಎಂಗ್ಲಿಗೆ ಶೂಟಿಂಗ್ ಮನ್ಪೇರ ಸೆಟ್ಗೆ ಒಂಜಿ ಜಾಗೆ ಒದಗೈನಾರು ಈ ಸ್ಟೇಜ್ ಪನೋಡು ನರಸಿಂಹ ಆಳ್ವೇರು ಕೋಟ್ರಗುತ್ತು ದೇವಸ್ಥಾನದ ಒಂಜಿ ಅರೆಗ್ಲ ವಿಶೇಷವಾದ ಸೊಲ್ಮೆ ಸಂದೈತ ಮಂತಂದುಲ್ಲೆ ಅಂಚನೆ ಏರಲ್ಲ ಪುದರ್ ಬುರ್ದು ಬದಿತ್ತನ ಕ್ಷಮೆ ಪಡ್ದೆ ಯಾಕೆಂಡ ನಂಗೆ ಈ ಸಂದರ್ಭಡು ರಪ್ಪ ಮನಸ್ಸಿಗೆ ಬರ್ಪುಜಿ ಪನೋಡನ್ನ ಅಂಚದ ಪನಗ ನನ್ನ ಮಾತಾಡಲ ಕ್ಷಮೆನ ನಟ್ಟೊಂದು ನನ್ನ ಆ ಅಂಚನೆ ವಿಶೇಷವಾದ ಕಾರ್ಯಕ್ರಮ ಈತ ಪೊರ್ಲುಡು ಒಂಜಿ ನಿರೂಪಣೆ ಮಲ್ಪಡೋಣ ಐಕ್ ನಮ್ಮ ಅಂಚನೆ ನೆಟ್ಟೊಂಜಿ ದಾಸೇರ್ನ ಒಂಜಿ ಚಿತ್ರೀಕರಣ ಬರ್ಪುಂಡು ಸೊ ಆ ಚಿತ್ರೀಕರಣಕ್ಕೆ ನಂಗೆ ಒಂಜಿ ಜಾಗೆ ಬೋಡಿತ್ತು ಆ ಜಾಗೆಗೆ ಹಿಂಗೆ ಒಲ್ಪ ಪುರ ನಾಡ್ದ ಬಂಡೆ ಲಗಾಡಿ ಹೋಗ್ತುಂಡು ಒಲ್ಪ ಲಾಸ್ಟ್ ಎಂಗ್ಲಿಗೆ ದೇವರ ನೆಟ್ಟು ಒಂಜಿ ಅಪ್ಪೇನೆ ಸಾಧಿದ ಒಂಜಿ ದೊಡ್ಡ ಮನೆ ತಿಕ್ಕನ ಇಂಗ್ಲಿಗೆ ಆ ದೊಡ್ಡ ಮನೆ ಅಂತ ಗುತ್ತದಿಲ್ಲಾಗ ಒಂಜಿ ವಿಶೇಷವಾದ ಧನ್ಯವಾದ ಪನ್ಪೇದ ಯಾಕೆಂಡ ಬಾರಿ ಪೊರ್ಲುಡು ಎಂಗ್ಲಿಗೆ ಸಹಕಾರ ಮಂದಿರು ಬಾರಿ ಪೊರ್ಲುಡು ಸಹಕಾರ ನಿಕ್ಲಿಗೆ ದಾದ ಬೋಡು ಪ್ರತಿ ಒಂಜಿಲ ವಿಚಾರ ಎಂಗ್ಲಿಗೆ ಅಲ್ಪ ಇತ್ತದ ಸಹಕಾರ ಮಂದಿರ ವಿಶೇಷವಾದ ಸೊಲ್ಮ ಸಂದೈತ ಮಂತಂದಲೆ ಅಪ್ಪನ ಅನುಗ್ರಹ ಸದಾ ಯಾಪಲ್ಲ ಇಪ್ಪಡ ಬಂದು ವಿಶೇಷವಾದ ಬಂದರೆ ಕಾರ್ಯಕ್ರಮ ಈತ ಪೊರ್ಲುಡು ನಂಗೆ ನಡಪಡೋಣ ನಿರೂಪಣೆ ಬಾರಿ ಮುಖ್ಯ ಅಂಚದುಪನಗ ರಮೇಶ್ ರೈ ದೇವಿಪುರ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಮಂದಿರ ಅದಕ್ಕೆ ನಮ್ಮ ಪದ್ಮಶ್ರೀದ ಪ್ರೊಡ್ಯೂಸರ್ ಏನಿದೆ ಪ್ರಭಾಕರ್ ಶೆಟ್ಟರು ದಯಮಾಲ್ತಾರೆ ಕೊಂಚ ಸನ್ಮಾನ ಮಲ್ಪಡು ಬಂದುಲೆ ತಯಾರಾದ ಪುಲೆ ತಲಪಾಡಿ ಅಪ್ಪೆ ಇತ್ತೆ ಒಂತೆ ಪುಡ್ತರು ನಿಕ್ಲ ದುಂಬಾಗ ದರ್ಶನ ಗೋರ್ಪೇರು ಕಣ್ಣಾರ ತೂದು ಉಡಲ್ಲು ಕುಲ್ಲಾದು ನನ್ನ ದುಂಬಾಗ ತಲಪಾಡಿ ಕ್ಷೇತ್ರದ ನಮ್ಮ ಮಾತೆರ್ಲ ಭಜಕ್ಯರಾಕ ತಲಪಾಡಿ ಕ್ಷೇತ್ರಕ್ಕೆ ನನ್ನನಾಥ ಭಕ್ತಿರು ಬರೋಡು ಬಂದ್ಪುಣಂಚಿತ್ತ ಆಶೇಡ್ ಬಂತಿನಂಚಿತ್ತಿನ ಈ ಒಂಜಿ ಆ ಅಪ್ಪೆನ 10 ನಿಮಿಷ ಎನ್ನ ಜೀವನಡಿಯನ್ನ 10 ನಿಮಿಷದ ಪ್ರಾಜೆಕ್ಟ್ ಮಂತಿನಿ ಒಂದು ದೇವಿಪುರದ ಅಪ್ಪೆನ ಮನ್ನಡು ಅಂಚತುಪನಗ ಆ 10 ನಿಮಿಷದ ದಾದ ದೃಶ್ಯಾವಳಿ ಉಂಡು ಅವಿನ ಕನ್ನಡ ತೂಲಿ ಉಡಲ್ಲು ಕುಲ್ಲಾಲೆ ಅಪ್ಪೇನು ಅಂಚಿನ ನಿಕ್ಲ ಮಾತ್ರ ತೂಪನತ್ತು ಯೂಟ್ಯೂಬ್ ಉಡು ಮಾತೆರ್ ನಿಕ್ಲ ಏರ್ಪುರ ಪರಿಚಯದಕ್ಲು ಉಳ್ಳೇರು ಅಕ್ಲಿಗೆ ಮಾತೆರ್ಲಗೆ ಪಟ್ಟೊಲ್ನೆ ಮಾತೆರ್ಲ ತುಯರಪನೆ ದಾಕೆಂಡ ಖಂಡಿತವಾದ್ಲ ಮುಂದಿನ ತೂಂಡ ನಿಕ್ಲ ಕನ್ನಡ ನೀರು ಜಪ್ಪನಂತೂ ಸತ್ಯ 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 ತಲಪಡಿದ ಅಪ್ಪೆನ ಆ ದುರ್ಗಾದೇವಿನ ಒಂಜಿ ಪವಿತ್ರವನಂಚಿತ್ತಿನ ಅಪ್ಪೆನ ಆ ಒಂಜಿ ರೂಪದ ದರ್ಶನ ನಿಕ್ಲ ತುಂಬ ಗಾಯರುಂಡು ಪೂರ್ವ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಮೋಹನ್ ದಾಸ್ ರೈಕುಲು ಹಿಡಿದು ಶುಭ ನುಡಿ ನಮನ ಮಾತ ಕಾಪುನ ಅಪ್ಪೆ ಉಳ್ಳಾಲ್ದಿನ ಚರಣಗೂ ಪಡಮಡೊಂದು ವೇದಿಗಡುಪುನ ಗಣ್ಯರೇ ಬೊಕ್ಕ ಸೇರಿದಿನ ಮಾತ ಭಕ್ತಾಭಿಮಾನಿಲೆ ಒಂಜಿ ತಲಪಾಡಿದ ಈ ಜಾತ್ರೆದ ಸುಸಂದರ್ಭಡು ಇನ್ನು ಒಂಜಿ ಎಡ್ಡೆ ಕಾರ್ಯಕ್ರಮನು ಆಯೋಜನೆ ಮಲ್ತದ ಐಟಿನಿ ತಲಪಾಡಿ ದುರ್ಗೆ ಈ ವಿಷಯಡು ವಿದ್ಯಾಭೂಷಣರ ಸ್ವರ ಸಂಯೋಜನೆಡು ಮಲ್ತಿನ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಪ್ಪೆನ ಕಾರಣಿಕ ನಂಗೆ ಮಾತೇಳ ಗೊತ್ತಿತ್ತನ ನಮ್ಮ ತಲೆತಲಾಂತರಡು ನಮ್ಮ ಹಿರಿಯಾಕುಲು ಪೂರ್ವಿಕರು ನಮ್ಮ ಮಾತ ಕೇಂದ್ರನೇ ವಿಷಯ ಅಂಚಿನ ಅಪ್ಪೆನ ಒಂಜಿ ಈ ಎಡ್ಡೆ ವಿಷಯಡು ಇನಿ ಒಂಜಿ ನೇನು ಆಯೋಜನೆ ಬಿಡುಗಡೆ ಆಪುಂಡು ನಿಕ್ ಸಹಕಾರ ಕೊಡ್ತಾನೆ ಅಂಚಿನ ಮಲ್ಲ ನಮ್ಮ ಕ್ಷೇತ್ರದ ಮಲ್ಲ ಒಂಜಿ ಭಕ್ತೆ ಎಂಕ್ಲೆ ಗೊತ್ತು ನಮ್ಮ ಆಡಳಿತ ಅವಧಿಡ್ಲ ಪ್ರಭಾಕರನ್ನಡ ಎಂಚಿನ ವಿಷಯ ಪಂಡಲ ಆರು ಒವೇ ರೀತಿ ಮಾತ್ರ ಸಹಕಾರ ಕೊಡ್ತನಾರು ಈ ನೇನು ಮಲ್ತನಂಚಿನ ಪ್ರಭಾಕರ್ ಶೆಟ್ರಿಗೆ ಆರ್ನ ಕುಟುಂಬಗೂ ಅಪ್ಪೆ ಎಪ್ಪಲ ಅನುಗ್ರಹ ಮಲ್ಪಡು ಅಂಚನೆ ಮನೀಶ್ ಕುತ್ತಾರ್ ಆರ್ನ ಬಳಗ ನೆಟ್ಟು ಮಸ್ತ್ ಭಂಗ ಬುಡ್ದು ಈ ಒಂಜಿ ಮಲ್ಲ ಒಂಜಿ ಕೆಲಸಡು ನೋದಿರ ಅಂಚಿನ ಮನೀಶ್ ಕುತ್ತಾರ್ಗಳ ಎಡ್ಡ ಭವಿಷ್ಯತ್ತನ ಅಪ್ಪೆ ಕೊಡ್ದು ನಮ್ಮನ್ನು ಮಾತೆರನ ಕಾಪುದಿದು ಕಾಪಾಡು ನಂಗೆ ಮಾತೆರೆಗಳ ದೇವಿನ ಅನುಗ್ರಹ ಉಪ್ಪಡು ಅಂಚನೆ ಗಣೇಶ್ ಭಟ್ರು ಒಂಜಿ ವಿಷಯ ಪಂಡೇರು ನಮ್ಮ ಎಂಕ್ಲೆ ಒಂಜಿ ವಿಷಯ ಎಂಕ್ಲೆ ನಂಬುಗೆ ಒಪ್ಪುನಿ ನಮ್ಮ ಒಂಜಿ ಹೆಜ್ಜೆ ದಿಯಡ ಅಪ್ಪೆ 10 ಹೆಜ್ಜೆ ದುಂಬುದೀದು ನಮ್ಮಡ ಕೆಲಸವನ್ನು ಮಲ್ಪಾವೇರು ನಮ್ಮ ಮೂಜಿ ಗ್ರಾಮಗೂ ನಂಗೆ ಓಲಾ ಈ ಅಪ್ಪೆನ ಒಂಜಿ ಸೇವೆ ಮಲ್ಪನ ಓಲಾ ಒಂಜಿ ಮಲ್ಲ ದುವತ್ತು ಐಟು ನಮ್ಮ ಮಾತ ಉಲ್ಲ ನಿಕುಲ್ ಮಾತೆರ್ಲ ಉಳ್ಳೇರು ಸ್ಥಳ ಒಂದಿಗೆರು ಭಕ್ತಿಯರು ನಮ್ಮ ಮಾತ ಸೇರಿದು ಒಂಚಿನ ನನ್ನ ಒಂತೆ ಕೆಲವೇ ಕೆಲಸ ಹೊರಿದಿನ ಅಪ್ಪೆ ಮಸ್ತ್ ಕೆಲಸವನ್ನು ಈ ಕ್ಷೇತ್ರಡು ಮನ್ಪಾಯರು ನನ್ನ ಒಂತೆ ಕೆಲಸ ಗಣೇಶ್ ಭಟ್ರ ಪಂಡಿನ ಕೆಲಸನು ಅಪ್ಪೆ ಬರ್ಪುನ ಜಾತ್ರೆ ದುಂಬು ನೆರೆ ಮಲ್ಪಾತು ಕೊರಡಂದು ಪಂಡದಕ್ಕೆ ಏನೊಂದು ಮಾತೆರೆಗಳ ನಂಗೆ ಅಪ್ಪೆನ ಅನುಗ್ರಹ ಉಪ್ಪಡ ಪಂಡದಕ್ಕೆ ಏನೊಂದು ಎನ್ನ ರೆಡ್ಡು ಪಾತ್ರೆ ಮುಗಿ ದೇವರನ್ನ ಸುಗಿ ಬಿತ್ತಿಕೊಂಡು ಅನ್ಪಣಕ್ಕೆ ಡಾಕ್ಟರ್ ಮೋಹನ್ ದಾಸ್ ರೈಕುಲು ಎಡ್ಡೆಪ್ಪದ ಮದಿಪನು ಕೊರಿಯರು ಏತುಮಾತ ಕಾರ್ಯ ಮಂತ್ರನಲ್ಲ ಅವು ಮನಸ್ಸಿಗೆ ಮುಟ್ಟೋಡು ಅಂಡ ಐಕಿ ಅವ್ಯತೋ ಶ್ರಮ ಪಡೋಡಿಗೆ ಐಟಿ ನಿರಂತರ ದೇವರನ ಧ್ಯಾನ ಮಲ್ತೊಂದೆ ತಲಪಾಡಿದ ಅಪ್ಪೆನ ಉಡಲ್ಗೆ ಮುಟ್ಟೋಡು ಪನ್ಪುನ ಎಡ್ಡೆ ಮನಸ್ಸಿಡು ಈ ತಲಪಾಡಿ ದುರ್ಗೆ ಪನ್ಪುನ ಪೊರ್ಲುದ ಸುಗಿಪುನು ಡಾಕ್ಟರ್ ವಿದ್ಯಾಭೂಷಣ್
ವಿದ್ಯಾನಿಧಿ ವಿದ್ಯಾಭೂಷಣ್ ಮೆರ್ನ ಪೊರ್ಲುದ ಗಾಯನುಡು ಪೊರ್ಲು ಮನ್ಪುನಂಚಿನ ಈ ಕಾರ್ಯಗೂ ಮಲ್ಲ ಬೆನ್ನಿ ಬೆಂತನ ಎಂಕಲ್ನ ಮನೀಶ್ ಕುತ್ತಾರ್ ಮೆರೆನ್ ವೇದಿಕೆದ ಎದುರುದ ಮನೆಗೆ ಬರಡು ಬಂಡದಕ್ಕೆ ಏನೋದಲ್ಲ ಅರೆಗುಂಜಿ ಎಲ್ಲಿಯ ಪ್ರಸಾದನು ಕೊರ್ಪಣೆ ಎಂಕ್ಲು ಸನ್ಮಾನ ಮನ್ಪರೆ ಎಂಕ್ಲು ಅರ್ಹರತ್ತು ಪ್ರಸಾದನು ಕೊರ್ಪಣೆ ಮಾತ ಬಿನ್ನೇರು ಗಣೇಶನ್ನೆರ ಮಾತೆರ್ಲ ಬಿನ್ನೇರ್ಲ ಅರೆಗೆ ಒಂಜಿ ಎಲ್ಲಿಯ ಪ್ರಸಾದನು ಕ್ಷೇತ್ರದ ಬರಬಾದು ನನಾತಿ ಎಡೆಡ್ಡೆ ಸುಗಿಪುಲು ಕ್ಷೇತ್ರದ ನಮ್ಮ ಮಾತ್ರತ್ತು ಇಡೀ ನಮ್ಮ ಭಾರತ ಮಾತೆಯಿಂದ ಇಡೀ ಓಲೋಲು ಕ್ಷೇತ್ರಗಳು ಹೂವು ಎಡ್ಡೆಡ್ಡೆ ಜಾಗೆಲುಂಡ ಮಾತೆತ್ತಲ ಸುಗಿಪುನು ಆರ್ನ ಸಾಹಿತ್ಯ ಅಂಚನೆ ನಿರ್ದೇಶನಡು ಬತ್ತದು ನಮ್ಮ ಊರದ ತಲಪಾಡಿದ ಕೀರ್ತಿ ಅಂಚನೆ ಕುತ್ತಾರದ ಕೀರ್ತಿನ ಮೆರೆಪಾವಡು ಬನ್ಪುಣವು ಎಂಕಲ್ನ ಮಾತೇರ್ನಲ್ಲ ಇರಾದೆ ಭಕ್ತಿಗೀತೆ ಆಲ್ಬಮ್ ಪದ್ಯಗೆ ಸಾಹಿತ್ಯ ನಿರ್ದೇಶನ ಮತ್ತಿನ ಮನೀಶ್ ಕುತ್ತಾರ್ರಿಗೆ ಮಾನದಿಗೆ ಮಲ್ತೇರು ಸಹಕಾರ ಕೊರನಕ್ಲಿಗೆ ಅಭಿನಂದನೆ ಸಂದಾಯರು ಮನೀಶ್ ಕುತ್ತಾರ್ ಒಂಜಿ ಬಾತೇರ ಪನ್ಪೆ ಪಾಡೊಂದು ಪೋಲೆ ಮಂತೊಂದು ಪೋಲೆ ಸನ್ಮಾನ ಮಂತು ಪೋಲೆ ಬೊಟ್ಟಿಗೆರೆ ಪುರುಷೋತ್ತಮ ಪುಂಜೇರಿ ಮಾನಿಷಾದ ಪನ್ಪುಣ ಒಂಜಿ ಪೊರ್ಲುದ ಪ್ರಸಂಗನು ಯಕ್ಷಗಾನ ಕಥಾ ಪ್ರಸಂಗನು ಬರೆದು ದಯಪಂಡ ಯಕ್ಷಗಾನ ಲೋಕೊಡಂಚಿನ ಮಹಾನ್ ಕಥೆನೇ ಇಜ್ಜಿ ಪನ್ಪುಣವು ಅಡೆಮುಟ್ಟ ಎತ್ತಿನಂಚಿನವು ಮಾನಿಷಾದ ಪನ್ಪುಣ ಪೊರ್ಲುದ ಯಕ್ಷಗಾನ ಪ್ರಸಂಗ ದಯಪಂಡ ವಾಲ್ಮೀಕಿ ಮಹರ್ಷಿಲೆಗಿ ನಾರದ ಮಹರ್ಷಿಲು ದಯಪಂಡ ರಾಮ ಬನಿಯರ ತೆರಿಯಂದನಾಗ ಆ ಮರ ಈ ಮರ ಪಂಡದ ರಾಮ ರಾಮ ಪನ್ಪಾದು ವರ್ಷ ಕರಿದು ಬಣ್ಣಗ ಇಡೀ ಪುಂಚ ವಾಲ್ಮೀಕಿ ಮಹರ್ಷಿಲ್ಲ ಮೇಯ್ಟ್ ದಿಂಜಿದು ಆರು ತೋಜಿಯರಿಗೆ ಆರು ಕುಡುವರ ಬಣ್ಣಗ ರಾಮ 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 ಪನ್ಪುಣ ಶಬ್ದ ಕೇಳೊಂದಿತ್ತನಿಗೆ ಅಪಗಾರೆ ಗೊತ್ತಾನಿಗೆ ಓ ರಾಮೇ ಒಳಿತೆ ಇಡೇಂದು ಅಂಚ ವಾಲ್ಮೀಕಿ ಪಂಡ ಪುಂಚ ಆ ಪುಂಚನು ದೆತ್ತದು ಬತ್ತೇರಿಗೆ ವಾಲ್ಮೀಕಿ ಮಹರ್ಷಿಲು ಆರೆಡ್ದು ರಾಮಾಯಣ ಪುರ್ಲಾಂಡಿಗೆ ಅಂಚನೆ ಮನೀಶ್ ಕುತ್ತಾರ್ ಪನ್ಪುಣ ಪುದಾರ್ ಮನೀಶ್ ಪನ್ಪುಣವು ನನದುಂಬುಗು ವಾಲ್ಮೀಕಿ ಲೆಕ್ಕ ಅವೇತೋ ಎಡೆಡ್ಡೆ ಕಥೆಗಳನ್ನು ಬರೆಪುಣ ಯೋಗ ತಲಪಾಡಿದಪ್ಪೆನ ಉಳ್ಳಾಲ್ದಿನ ನೊಟ್ಟೆರಡು ನಡಪಡುಗೆಯ ಪನ್ಪುಣವು ಮಾತೇರ್ನಲ್ಲ ಇಡೀ ನಮ್ಮ ತಲಪಾಡಿ ಅಂಚಿನ ಕಿನ್ಯ ಕೋಟೆಕಾರ ಮೂಜಿ ಗ್ರಾಮದ ಕಲ್ನ ಎಡ್ಡೆಪ್ಪನು ಬೈಕೊಂದು ಆರಿ ಕೊರ್ನಂಚಿನ ಪ್ರಸಾದ ಆರ್ನ ಇಡೀ ಕುಟುಂಬ ಮಾತ್ರೆತ್ತಿ ಸಮಸ್ತರೆಗೆಲ್ಲ ಮುಟ್ಟದು ನನ್ನ ತೆಡ್ಡೆ ಕಾರ್ಯ ಆವಡು ಪನ್ಪುಣವು ಎಂಕಲ್ನ ಮಾತೇರ್ನಲ್ಲ ಇರಾದೆ ನನ್ನ ಹೆಚ್ಚಿಗೆ ದುಂಪು ಪೂಜ ವೇದಿಕೆ ಹಿಡಿತನ ಮಾತಾ ಬಿನ್ನಿರಲ ಪನ್ಪೇರಿ ಎಂಕಲ್ನ ಪಾತೆರುನು ಬರ್ತು ಕರಿನೆಡ್ದಾದು ನನಾತ್ ಭರತನಾಟ್ಯ ಕಾರ್ಯಕ್ರಮ ವೇದಿಕೆ ನಡಪೆರಂಡು ಐಲ್ನ ತೂಪು ನೆಡ್ದಾದು ಮಾತೇರ್ ಲೈಕ್ ಸಹಮತ ಕೊಡ್ತೇರಿ ಅಂಚಾದು ಪುನಗ ಎಂಕಳು ನನದುಂಬುಗು ಸೀದಾ ಸೋಲೈತು ಸೊಲ್ಮೆದ ಕಾರ್ಯಕ್ರಮಕ್ಕೆ ಮುಂದಡಿದೀವಿ ಒಂದುಲ್ಲ ಇತ್ತೆ ಇದ್ದಾಟ ನಮ್ಮ ಕಾತೊಂದಿತ್ತು ನಂಚಿನ ತಲಪಾಡಿದ ದುರ್ಗೆಯ ಪನ್ಪುಣ ಪೊರ್ಲುದ ಸುಗಿಪು ಡಾಕ್ಟರ್ ವಿದ್ಯಾಭೂಷಣ್ ವಿದ್ಯಾನಿಧಿ ವಿದ್ಯಾಭೂಷಣ್ರ ಬಾಯಿಡು ಬತ್ತನಂಚಿನ ಪೊರ್ಲುದ ಸುಗಿಪು ವಿದ್ಯುಕ್ತವಾದ ಗಣೇಶ್ ಭಟ್ರು ವರ ಒಂಜಿಗಳಿಗೆ ಮೈಕದಡೆ ಬೋಡು ಮಾತಿರ್ಲ ಬೋಲೆ ಒಂಜಿಗಳಿಗೆ ಮೈಕದಡೆ ಬೋಲೆ ವಿದ್ಯುಕ್ತವಾದ ನಮ್ಮ ಸಿಡಿಡಿ ಪದ್ಯ ಪ್ಲೇ ಆಪುಂಡು ಲೈಟ್ ಒಂಜಿದೆ ಪೋಡು ಶ್ರೀ ಕ್ಷೇತ್ರದ ಮಾಜಿ ಆಡಳಿತ ಮುಕ್ತೇಸರರು ರಾಮ್ ಮನೋಹರ್ ರೈ, ಡಾಕ್ಟರ್ ಮೋಹನ್ ದಾಸ್ ರೈ, ಪ್ರಭಾಕರ್ ಶೆಟ್ಟಿ ಕಿನ್ನೆಗುತ್ತು, ವಿಠಲ್ ಶೆಟ್ಟಿ ಕಾರಂತರ ಪಾಲು ತಲಪಾಡಿ, ಪ್ರದೀಪ್ ಕಿಲ್ಲೆ ಮೇಗಿನ ಪಂಜಾಳಗುತ್ತು, ವರದರಾಜ್ ಆಳ್ವ ನೆತ್ತಿಲ ಬಾಳಿಕೆ, ರಾಜೇಂದ್ರ ಭಾವ ತಲಪಾಡಿ, ವೈಭವ್ ಶೆಟ್ಟಿ ನಾರ್ಲ ತಲಪಾಡಿ ಇಂಚಿತ್ತಿ ಪ್ರಮುಖರು ಲೇಸಗದ್ದಿಗಿಡಿತ್ತೇರು ಹೇಳಿ ಅವಲ ಕೆರದೀಪದ ಈ ಪೊರ್ಲುದ ಉತ್ಸವದ ಲೇಸಿಡು ಎಲ್ಲ ತೀರದ ಉಚ್ಚಾಯಂಡು ಐದೆಲ್ಲಂಜಿ ಭರತ್ ಅವಭೃತ ಜಲಕ ಸ್ನಾನುಂಡು ಮಾತೆಕ್ಕಲ ಅವಿಡ್ದ ಬೊಕ್ಕ ನೇಮುಂಡು ಮಲರಾಯ ಜುಮಾದಿ ಬಂಟ ದೈವಲ ನೇಮುಂಡು ಅಂಚಿನ ದುರ್ಗಾಲಯ ದೈವದ ನೇಮುಂಡು ಕಟ್ಟ ರೂಢರು ಆದು ಇತ್ತೆ ನಮ್ಮ ಜ್ಞಾನಗಂಗಾ ಮಂಟಪ ಪನ್ಪನ ಪೊರ್ಲುದ ಕೆರೆಕ್ಕೆ ಜಲಕ ಸ್ಥಾನಗೂ ಬರಂದುಪ್ಪನ ಈ ಪೊರ್ತೋಡು ವಿದ್ಯುಕ್ತವಾದ ಇತ್ತೆ ತಲಪಾಡಿ ದುರ್ಗೆಯ ಪನ್ಪನ ಪೊರ್ಲುದ ಸುಗಿಪು ನಮ್ಮ ಎದುರುಡು ಓಂಕಾರವು ಬ್ರಹ್ಮಾಂಡದ ಮೂಲನಾದ. ಈ ಓಂಕಾರವೇ ಸಕಲ ಚರಾಚರ ಸೃಷ್ಟಿಗೆ ಮೂಲ ಬೀಜ. ಇದುವೇ ವೇದಾಂತದ ಝೇಂಕಾರ ಮತ್ತು ಆಧ್ಯಾತ್ಮದ ಮಧುಸಾರ. ಈ ಓಂಕಾರ ಬೀಜಾಕ್ಷರವನ್ನು ಜಪಿಸಿ ತಪಸ್ಸು ಮಾಡಿದರೆ ಸಾಕ್ಷಾತ್ ಭಗವಂತನ ಅನುಗ್ರಹವಾಗುತ್ತದೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ, ಶುಭವಾಗಲಿ.
ಗುರುಗಳೇ, ಈ ತಾಳೆಗರಿಯಲ್ಲಿ ಏನಿದೆ ಗುರುಗಳೇ? ಈ ತಾಳಗರಿಯಲ್ಲಿ ತಲಪಾಡಿ ಕ್ಷೇತ್ರಕ್ಕೆ ದೇವಿಯು ಬಂದ ಪುಣ್ಯ ಕಥೆಯಿದೆ ಮಗು. ಹೀಗೆ ನಡೆದುಕೊಂಡು ಬರುತ್ತಿರುವಾಗ ಆ ಒಂದು ದಿನ ಬಂದರು ಮುಂದೆ ನನಗೆ ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ತಲಪಾಡಿ ತಾಯೇ ದುರ್ಗಾಂಬಿಕೆ ಭಕ್ತಿಯ ಕರುಣಿಸು ಈ ದಾಸಗೆ. ತಲಪಾಡಿ ತಾಯೇ ದುರ್ಗಾಂಬಿಕೆ ಭಕ್ತಿಯ ಕರುಣಿಸು ಈ ದಾಸಗೆ. ನಿನ್ನ ಭಕ್ತಿಯ ಕರುಣಿಸು ಈ ದಾಸಗೆ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಅತ್ತಿತ್ತ ನೋಡದೆ ಓಡೋಡಿ ಬಂದೆ ಹತ್ತೂರು ಪೊಗಳುವ ತಲಪಾಡಿ ಮಣ್ಣಿಗೆ. ಅತ್ತಿತ್ತ ನೋಡದೆ ಓಡೋಡಿ ಬಂದೆ ಹತ್ತೂರು ಪೊಗಳುವ ತಲಪಾಡಿ ಮಣ್ಣಿಗೆ. ಕನ್ಯೆಯರ ಭಕುತಿಗೆ ಮಾಂಗಲ್ಯ ಕೊಟ್ಟು ಕನ್ಯೆಯರ ಭಕುತಿಗೆ ಮಾಂಗಲ್ಯ ಕೊಟ್ಟು ಮನದಲ್ಲಿ ನೆಲೆ ನಿಂತೆ ಪರಮೇಶ್ವರಿ. ಮನದಲ್ಲಿ ನೆಲೆ ನಿಂತೆ ಪರಮೇಶ್ವರಿ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಹೀಗೆ ಆ ವಟು ಕೊಲ್ಲೂರಿನಿಂದ ಕಾಡಿನ ಮಧ್ಯೆ ಸಂಚರಿಸುವಾಗ ಯತಿವರ್ಯರೊಬ್ಬರ ಭೇಟಿಯಾಗುತ್ತದೆ. ಅಲ್ಲಿಂದ ಅವರು ಮುಂದೆ ಸಾಗುತ್ತಾ ವಟು ತನಗೆ ಸಿಕ್ಕ ತಾಳೆಗರಿಯ ಬಗ್ಗೆ ಪ್ರಸ್ತಾಪಿಸುತ್ತಾನೆ. ಅದನ್ನು ಕೇಳಿದ ಯತಿವರ್ಯರು ಕಿರುನಗೆ ಬೀರುತ್ತಾ ಮುಂದಕ್ಕೆ ಪ್ರಯಾಣ ಬೆಳೆಸುತ್ತಾರೆ. ಹೀಗೆ ಅವರು ಒಂದು ಕಡೆ ಧ್ಯಾನಕ್ಕೆ ಕುಳಿತಿರುವಾಗ ಗುರುಗಳೆಲ್ಲಿದ್ದಾರೆ? ತಾಳೆಗರಿಯು ಕಾಣುತ್ತಿಲ್ಲ. ಇದು ಇಲ್ಲಿಗೆ ಹೇಗೆ ಬಂತು?
ತಾಳೆಗರಿಯಲ್ಲಿ ಏನೋ ವಿಶೇಷವಿದೆ. ಆಮೇಲೆ ಏನಾಯ್ತು ಗುರುಗಳೇ? ಕೊಲ್ಲೂರಿನಿಂದಲೇ ಇಲ್ಲಿಗೆ ಬಂದೆ, ಭಾಗ್ಯದ ಸಿರಿಯಾಗಿ ಗುಡಿಯಲ್ಲಿ ನಿಂದೆ. ಕೊಲ್ಲೂರಿನಿಂದಲೇ ಇಲ್ಲಿಗೆ ಬಂದೆ, ಭಾಗ್ಯದ ಸಿರಿಯಾಗಿ ಗುಡಿಯಲ್ಲಿ ನಿಂದೆ. ಕೇಳಿದ ಕಿವಿಯಿಲ್ಲ, ನೋಡಿದ ಕಣ್ಣಿಲ್ಲ, ಲೀಲೆಯ ಅರಿತವರು ಯಾರಿಗರು ದುರ್ಗೆ. ನಿನ್ನ ಲೀಲೆಯ ಅರಿತವರು ಯಾರಿಗರು ದುರ್ಗೆ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ, ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಮಣ್ಣಲಿ ಸ್ಥಿರವಾಗಿ ಮನವನ್ನು ಇರಿಸಮ್ಮ ನಿನ್ನಲಿ. ಕರ ಮುಗಿದು ನಿಂತಿರುವೆ ನಾನಿನ್ನ ಮಣ್ಣಲಿ, ಸ್ಥಿರವಾಗಿ ಮನವನ್ನು ಇರಿಸಮ್ಮ ನಿನ್ನಲಿ. ಕಡಲ ಕರುಣೆಯ ನಿನ್ನ ತುಂಬಿದ ತಾಯ್ತನಕ್ಕೆ ಕಣ್ತುಂಬಿ ಬಂದಿದೆ ಸಂತಸದ ಧಾರೆ. ಕಣ್ತುಂಬಿ ಬಂದಿದೆ ಸಂತಸದ ಧಾರೆ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ, ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ತಲಪಾಡಿ ತಾಯೇ ದುರ್ಗಾಂಬಿಕೆ, ಭಕ್ತಿಯ ಕರುಣಿಸು ಈ ದಾಸಗೆ. ಭಕ್ತಿಯ ಕರುಣಿಸು ಈ ದಾಸಗೆ. ಏಳೇಳು ಜನ್ಮ ಬಂದರು ಮುಂದೆ ನನಗೆ, ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಎದೆ ತುಂಬಿ ಹಾಡುವೆನು ಮುದದಿಂದ ನಿನಗೆ. ಇದು ನನ್ನ ಹಿರಿಯರು ಹೇಳಿಕೊಟ್ಟಂತಹ ಈ ತಾಳೆಗರಿಯಲ್ಲಿ ಇರುವಂತಹ ತಲಪಾಡಿ ದುರ್ಗೆಯ ದಿವ್ಯ ಭವ್ಯ ಚರಿತ್ರೆ.
ಪದ್ಮಶ್ರೀ ಪ್ರೊಡಕ್ಷನ್ಸ್ದ ಪ್ರಭಾಕರ್ ಶೆಟ್ಟರ್ ಕಾರ್ಯಕ್ರಮದ ಮುತಾಲಿ ಕಡಿತೇರು. ಸಾಧ್ವಿ ಶೆಟ್ಟಿ ಆರಾಧ್ಯರ ಈ ಪ್ರಾರ್ಥನೆ ಬಂಡೇರು. ರಮೇಶ್ ಆಳ್ವ ತಲಪಾಡಿ ಸಭೆ ಎದ್ಕೊಂಡು ಸಭೆ ಸುಧಾರಿಕೆ ಮಲ್ತೇರು.